ಬಲತಲಿ ಪಾಲೆ ಬಲತಲಿ ಪಾಲೆ ಬಲತಲಿ ಪಾಲೆ ಅಣ್ಣ ನಗ್ಲಿಕ್ಕೆ ಅಕ್ಕ ನಗ್ಲಿಕ್ಕೆ ಅಮ್ಮ ನಗ್ಲಿಕ್ಕೆ ಆಂಟಿ ನಗ್ಲಿಕ್ಕೆ ಅಂಕಲ್ ನಗ್ಲಿಕ್ಕೆ ಅಜ್ಜ ನಗ್ಲಿಕ್ಕೆ ದೊಡ್ಡಪ್ಪ ನಗ್ಲಿಕ್ಕೆ ಚಿಕ್ಕಪ್ಪ ನಗ್ಲಿಕ್ಕೆ ಮಲ್ಲಾಗ್ಲಿಕ್ಕೆ ಎಲ್ಲಿ ಆಗ್ಲಿಕ್ಕೆ ಇಲ್ಲದಾಗ್ಲಿಕ್ಕೆ ಬರಿದಿಲ್ಲದಾಗ್ಲಿಕ್ಕೆ ಮಾತಾಡಗ್ಲ ಖೇನ್ ಪ್ರಾಪರ್ಟೀಸ್ ಬಲದಲ್ಲಿ ಬಲ ಎಸಲ್ ಮೂಜೆಗ್ ಆತ್ಮೀಯವಾನಂಚಿನ ಸ್ವಾಗತ ಬೇಕಂದ್ರೆ ಖಂಡಿತವಾದ ತುಳು ಭಾಷೆನ ಒರಿಪಾವನಂಚಿನ ತುಳು ಭಾಷೆನ ಬೊಳೆಪಾವನಂಚಿನ ತುಳುವೆರ್ನ ಮೋನೆಡ್ ತೆಲಿಕೆನ್ ಪಟ್ಟು ನಂಚಿನ ಮಮಲ್ಲ ಲೇಸು ಪನೋಲಿ ಖಂಡಿತವಾದ್ಲ ತೆಲಿಕೆದ ತಮ್ಮನ ಮೂಲು ನಡತೊಂದು ಪನ್ನ ನಾಡ ಅವು ಖಂಡಿತವಾದ್ಲ ಅತಿಶಯೋಕ್ತಿಯಾರ ಸಾಧ್ಯನೇ ಹೆಜ್ಜಿ ಖಂಡಿತ ತುಳುನಾಡು ಅವೇತೋ ಕಲಾವಿದರಿದ್ದಾರೆ ಇಂಗ್ಲೆ ಗೊಂಜಿ ವೇದಿಕೆ ಹೆಜ್ಜಿ ಬಂದ್ಪುನಂಚಿನ ಮಮಲ್ಲ ಬುಲ್ಪಿತ್ತಿನ ಬುಲ್ಪುನ್ ದೂರ ಮಲ್ತಿದಕ್ಲ ಬದುಕಿಗೆ ಬೊಲ್ಪಾಪುನಂಚಿನ ಕಾರ್ಯಕ್ರಮ ಮಲ್ತಿನಾರು ನಮ್ಮ ಮೋಕಿದ ವಿಜಯನಾಥ ವಿಠಲ್ ಶೆಟ್ರ್ ಈ ಕೂಟನ್ನು ಉಂಡು ಮಲ್ತಿನಾರು ಆರು ಸದ್ಯಕ್ಕೆ ನಮ್ಮೊಟ್ಟುಗುಳ್ಳರು ಜೋರಾಯ್ನ ತಾಟಿನ ಗೊರ್ಲಾರನ ಆತ್ಮೀಯವಾದಿ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊನುಗ ಅಂಜನೆ ಒಂದು ಕಾರ್ಯಕ್ರಮ ಮೂಲು ಆಂಡ ಓಲು ಮಾತ ತುಳುವೆರುಳರಾಗ್ಲಿಕ್ಕೆ ಮಾತ ಮುಟ್ಟೋಡು ನಾಡ ಈಗ ಕಾರಣೀಭೂತರು ನಮ್ಮ ಟಿವಿದ ಗುರುಕಾರ ನಂಜಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಸೊ ಆರೆಗ್ಲ ಜೋರಾಯ್ನ ತಾಟಿನ ಗೊರ್ಲೆ ತಾಟಿದ ಹೊರಟು ಅರಣ್ಯ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊನುಗ ಅಂಜನೆ ನಮ್ಮ ಕರ್ನಾಟಕ ಪಂಡ ಸ್ಯಾಂಡಲ್ವುಡ್ ನಮ್ಮ ಪನ್ಪ ಐಟ್ ಮ್ಯೂಸಿಕ್ ಡೈರೆಕ್ಟರ್ನಾಗಲ ಲಿಸ್ಟ್ ಮಂತ್ ನಾಡ ನಂಬರ್ 1 ಸ್ಥಾನಡುಪ್ಪುನಾರು ಗುರು ಕಿರಣ್ ಬಂದ್ಪುನಂಚಿನ ಸಂಗೀತ ಮಾಂತ್ರಿಕೆ ಆರು ಬೇತೆ ಏರ್ಲಾತ್ ನಮ್ಮ ಊರದ ತುಳುವೆ ಅಂಜಾದ ಅರೆಗೆ ಒಂಚೂರು ಜಾಸ್ತಿ ಚಪ್ಪಾಳೆ ಕೊರ್ಲೆ ಅರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡ ಅಂಜನ ನಮ್ಮೊಟ್ಟಿಗೂ ಈ ಒಂಜಿ ಕಾರ್ಯಕ್ರಮದ ರಂಗನಲ್ಲಾದ ಜಾಸ್ತಿ ಮಲ್ತೊಂದುಲ್ಲೇರಿ ಬಾಕಿ ಹೆಗಡೆ ನಿಖಲ ಮಾತ ಮೋಕದ ಅಕ್ಕ ಎನ್ನ ಬಾಕಿ ಹೆಗಡೆ ಸ್ವಾರ ನಮ್ಮೊಟ್ಟಿಗೂ ಜೋರ ತಾಟಿ ಕೊರ್ಲೆ ಸ್ವರಲ್ಲ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡ ಓಕೆ ನಮ್ಮೊಟ್ಟಿಗೆ ನನಾತ ಅತಿಥಿನಗಳು ಈಗ ತುಂಬ ಕಾಲ್ ಬರೋದುಂಡು ಓಕೆ ಹಲೋ ಪಲ್ಲಣ್ಣ ಸಾರಿ ಈಜಿ ಕಮ್ಮಲ್ದ ಬೇರೆ ಬಿಡ್ತೀರಾರೆ ಅವೇ ಓಕೆ ಆತದ್ದು ಪ್ರಶಂಸದಿಲ್ಲ ಅಂದು ಅಣ್ಣ ಕಮ್ಮಲ್ದ ಬೇರೆ ಬಿಡ್ತೀರಾರೆ ಅವೇ ಈತ ಫ್ಲೈಟ್ ಜಾಬ್ ಡೌನ್ ಹೊಟ್ಟುಲ್ಲೇ ಅವೇ ಓಕೆ ಅದು ನನ್ನ ಕಮ್ಮಲ್ದ ಸೈಡ್ ಕಾಲ್ ಅಲ್ಲ ಬರೀ ಅವೇ ಓಕೆ ಅಂಜನೆ ಕಾಲ್ ಬರ್ತೀನಿ ಅವೇ ಅಂಜನೆ ಇಂತ ಪನ್ಪುನಂಚಿನ ವಿಚಾರದಾದ ನಾನು ನಮ್ಮೊಟ್ಟಿಗೂ ನಮ್ಮ ಕರ್ನಾಟಕ ಘನ ಸರ್ಕಾರದ ಮಾನ್ಯ ಸಚಿವರಾನಂಚಿನ ಅಭಯಚಂದ್ರ ಜೈನ್ಲೇರಿಸು ಅರೆಗ್ಲ ಜ್ವರಾನ ತಾಟಿನ ಕೊರದು ಅರೆಲ್ಲ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಅಂಜನೆ ನಲ್ಲಾದು ಗಣ್ಯ ವ್ಯಕ್తులు ನಮ್ಮೊಟ್ಟಿಗೂ ಹಿಂದೂ ಮುಖಂಡರು ಆಗ್ಲಿಕ್ಕೆ ಮಾತಾಡಗ್ಲ ಜೋರಾಯ್ನ ತಾಟಿದ ಹೊರಟು ಮಾತಾಡಲೇ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡ್ಗ ಅಂಜನೆ ಇತ್ತ ಏರು ಬರ್ಪೇರು ವೇದಿಕೆಗೆ ನಿಗಳ ಕೆಂಡ ಸೆಮಿಫೈನಲ್ ಆಪನ ಮುಟ್ಟೆ ಎಂಡ ಮಾತೆರ್ಲ ಒಂಜೆ ಕೆಣ್ಣು ಅಕಲ್ ಬರ್ಪುಜರ ಅಕಲ್ ಬತ್ತೇರ ಖೇರಿ ಬತ್ತದ ಪಕ್ಕ ಇತ್ತಗೆ ಹೆಣ್ಣು ಫೈನಲ್ ಅವನುನ್ನದೆ ಏ ಪಾಕಲ್ಲ ಪಂಡದ பொடி ನಂಗೆ ಇತ್ತ ಅಕೇರಿಗದು ಈ ಎಸಲ್ ಮೂಜಟ್ ಅಕೇರಿದ ಸುತ್ತುಡು ಬರ್ಪುನಕಲು ಏರಿಂದ ಪಂಡ ನಾಡ ಆಕಲ ವಿಚಾರ ಬಂದ ಹಿಡಿದ ಪಕ್ಕ ಏರಿಂದ ಬಂದ ಆಕಲ ಒಂಜಿ ಬಾರಿ ಗುತ್ತುದಾರನ ಪುದರ್ ಬಂಡ ನಿಂಗ್ಲೆ ಗೊತ್ತಾಪನು ಗುತ್ತುದಾರು ಕಮ್ಮಲ ಮಾತ ಮಲ್ತೊಂದಿತ್ತಿನಾರು ಇತ್ತ ಕಮ್ಮಲದ ಬೇರ ಮಾತ ಬುಡ್ದು ಇತ್ತ ತುಳುನಾಡು ಒಂಜಿ ಫ್ಲೈಟ್ ಜಪಡಾಣ ಇಂಚ ಏರೋಪ್ಲೇನ್ ಜಪಡಾಣ ಇಂಚ ವಿಮಾನ ಜಪಡಾಣ ಎಂಚ ಅಂದ್ ಪ್ಲಾನ್ ಮಾತ ಪಾಡ್ದು ರೆಡಿ ಆದ ಕುಲ್ದೇರಿ ಎಂಚ ಸಕ್ಸಸ್ ಆವ ಅಂದ್ ಗೊತ್ತಾವಡ್ದ ಅಕಲ್ ಬರೋಡು ಅಕಲ್ ಬೇತೆ ಏರ್ಲಾತ್ ಬಲೆ ತೆಲಿಪಾಲೆ ಪನ್ಪುನಂಚಿನ ಇತಿಹಾಸಡು ಪಂಡ್ರು ಒಂದು ನಿಮಿಷ ಎನ್ನ ಡೈಲಾಗ್ ಉಂಡು ಬಲೆ ತಲಿಪಾಲೆದ ಇತಿಹಾಸಡು ಗೆಂದುನ ಪನ್ಪುನಂಚಿನ ಒಂಜಿ ಪದ ಇತ್ತು ನಾಡ ಅವು ಅಖಿಲೇ ಕಾಪಿ ರೈಟ್ ತೆತ್ತನ ಲೆಕ್ಕ ಈತ ನಾಟ ಹೊರತೊಂದು ಬೈದೇರಿ ಅದು ಬೇತೆ ಏರ್ಲಾತ್ ಬಲೆ ತಲಿಪಾಲೆದ ಮಾತಾ ಸೀಸನ್ ಇಲ್ಲ ವಿನ್ನರ್ ಆಯ್ನಾಗಲಿ ನಮ್ಮ ಮೋಗೆದ ಈ ಫೈನಲ್ ಕಾನ್ಸೆಪ್ಟ್ ಮಲ್ಪನಗ ಇಂಕೊಂಚೂರು ಸವಾಲಾದುಂಡು ದಯಪನ್ನಗ ಒಂದೆಂಕಲ್ನ 14ನೇ ಕಾನ್ಸೆಪ್ಟ್ ಪ್ರಶಂಸದ ಇದ ಮುಟ್ಟ ಬಲೆ ತಿಲ್ಪಲೆಡು ಒಟ್ಟು ಕಡಿಮೆ ಬನ್ನಗ 200 ಕಾನ್ಸೆಪ್ಟ್ ಬದದು ಸಬ್ಜೆಕ್ಟ್ 200 ಮೆಸೇಜ್ ಬತ್ತುಪ್ಪುಂಡು ಅಂಡ ಜನಕ್ಲೆಗ್ ದಾದಾಂಡಲ ಒಂಜಿ ಡಿಫ್ರೆಂಟ್ ಟೈಪ್ದ ಒಂಜಿ ಮೆಸೇಜ್ ಕೊರೋಡು ಬಂದು ಎಂಗುಲು 2 ತಿಂಗಳು ದಿಂಚಿ ಒಂಜಿ ಮೆಸೇಜ್ಗೆ ಬೊಕ ಕಾನ್ಸೆಪ್ಟ್ಗೆ ಒದ್ದಾಡೊಂದುಲ್ಲ ದಾದಾಂಡ ಒಂಜಿ ಯುನೀಕ್ ಕಾನ್ಸೆಪ್ಟ್ ಕೊರೋಡು ಬಂದು ಎಂಕಲ್ ಡಿಸೈಡ್ ಮಲ್ತ ಯುನೀಕ್ ಕಾನ್ಸೆಪ್ಟ್ ಪಂಡ ಒಂಜಿ ತುಳುನಾಡದ ಬಗ್ಗೆ ಒಂಜಿ ಕಾನ್ಸೆಪ್ಟ್ ಕೊರಡು ಪಂದು ಎಂಕಲ್ ಡಿಸೈಡ್ ಮಲ್ತ ಆಂಡ ತುಳುನಾಡದ ಕಾನ್ಸೆಪ್ಟ್ ಬನಿ ಕೂಡಲೇ ಎಂಕ್ ಪ್ರೆಷರ್ ಜಾಸ್ತಿ ಅಂಡ್ ದಯಪಂಡ ಐಕ್ ತುಳುನಾಡದ ಮ್ಯೂಸಿಕೇ ಬೋರ್ಡು ಈ ನಮ್ಮ ವೆಸ್ಟರ್ನ್ಸ್ ಪೂರ ಕೊರ್ರೆ ಅಬ್ಜಿ ತುಳುನಾಡದ ಮ್ಯೂಸಿಕೇ ಬೋರ್ಡು ಸೊ ಐಕೋಸ್ಕರ ಎಂಕ್ಲೆ ಏನ ಮಲ್ತ ಪಂಡ ಐಕೋಸ್ಕರನೇ ಬೇತ ಸಾಂಗ್ಸ್ ಮಲ್ತ ಎಂಟ್ರೆಡ್ ಉಪ್ಪರೆಯವು ಮಿಡ್ ಉಪ್ಪರೆಯವು ಆ ತುಳುನಾಡಿಗೆ ರಿಲೆವೆಂಟ್ ಸಾಂಗ್ಸ್ ಎಂಕಲ್ ರೆಡಿ ಮಲ್ತ ಈ ಸರ್ತಿದ ಫೈನಲ್ ಎನ್ನ ರೋಲ್ ದಾದ ಪನ್ನಿಕುಲು ಎನ್ನುವರ ಖಂಡಿತ ಗೆಸ್ಸಿಂಗ್ ಮಲ್ಪೊಡ್ಸಿ ದಯಪಂಡ ಎನ್ನ ರಡ್ಡು ರೋಲ್ ಮಲ್ತೊಂದುಲ್ಲೆ
ದಾದಪಂದು ಅವನಿಕುಲ್ ಫೈನಲ್ ಎಪಿಸೋಡ್ ತುಲೆ ಡೆನ್ನಾನಾ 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 ಡೆನ್ನಾನಿ ತುಳುನಾಡ ಸೀಮೇಡು ಬೈಲೂರು ಗ್ರಾಮದ ಪ್ರಸನ್ನ ಶೆಟ್ರನ ಕಂಬುಳದ ಕ್ಷೇತ್ರೋಡು ಮಾಮಲ್ಲ ಪುಗರ್ತೆದ ಗೆಂದದಿ ಇನಾಮು ತೂಲೆಯೇ ಡೆನ್ನಾನ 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 ಡೆನ್ನಾನಿ ಹಲೋ ಒಂದು ಕಮಲ ಗೊತ್ತು ಪ್ರಸನ್ನ ಶೆಟ್ರನ ಇಲ್ಲ ಯಾನು ಬೇಳೆತ ಸಂಕ್ರಿ ಬಾತೇರ್ನು ದಾನಿ ಇಜ್ಜರ್ದೆ ಮಗ ಕಮಲ ಬೋತೇರು ಓ ದಾನಿನ ಮಗಲ್ ಬಾತೇರ್ನದೆ ಹೆಂಗ್ ಗೊತ್ತಾಯ್ನೆಜ್ಜಿ ಇನಿ ಕರೆತ ಕಮಲತ ಅಂಚ ನಮ್ಮ ಎರ್ಲು ಫೈನಲ್ ಡುಲ್ಲ ಅಂದ್ ಈತ್ ನೆಟ್ಟ ಗೆಂದಿದಿ ನೈಟ್ ಎಂಕ್ಲೇಟ್ ನಾಲ್ಪ ಮಾಡಲ್ ತಿಕ್ಕುದುಂಡತ್ತ ಅವೇದೆ ಮಗ ಗೆಂದಿ ಬೊಕ್ಕ ತಿಕ್ಕೊಂಡತ್ತ ಆ ಕಪ್ಪು ಅಂದ್ ನಿನ್ನ ಅಮ್ಮೆರೆಗ್ ಕಮಲೋಡ್ ಬತ್ತಿನ ಪುದಾರಿ ಯಾವ್ಜಿ ಫಲ್ಲಿತೆ ಬೇತೆ ಬೇರೋಡ್ ಪುದಾರ್ ಮಲ್ಪರೆ ಫಿದಾಡ್ತೇರು ಓ ವಿಮಾನ ಪಾಡ್ನುಗೆ ಭೂಮಿ ಬುಡ್ದು ಬಾನೋಡ್ ರಾಪುನ ಮರಲು ಶುರು ಆತನಾರೀಗ ಅಂದ್ ಅಲ್ಲ ಬತ್ತೇರಾರು ಕಂಬಳ ಕೂಟುಡು ಭಾಗವಹಿಸಿದ 24 ಜೊತೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಒಂಜಿನೇ ಬಹುಮಾನ ಬೈಲೂರು ಕಂಬಳ ಗುತ್ತು ಪ್ರಸನ್ನ ಶೆಟ್ರನ ಇರ್ಲಿಕ್ಕೆ ನಾ ಸೋಕೇಸ್ ಹಿಡ್ದಿಲ್ಲ ದನಿ ಇನ್ನಿನ ನಮ್ಮ ಏರ್ಲೆಗೆನಾ ಕಂಬಳದ ಕ್ಷೇತ್ರಡು ಕಂಬಳ ಗುತ್ತು ಬೈಲೂರು ಪ್ರಸನ್ನ ಶೆಟ್ಟನ ಪಕ್ಕು ಬಕ ನಯ್ಯು ಪನ್ಪುನ ರಡ್ಡಿ ಏರ್ಲು ಇದ ಮುಟ್ಟ ಬೇತೆಗಲಿ ಬುಡ್ದು ಕೊಡ್ತುಜ ನನ್ನಲ್ಲ ಬುಡ್ದು ಕೊರ್ಪುಜ ದನಿ ಈ ಸರ್ತಿ ಕಮಲೋಡ್ ಏರ್ಲೆಕ್ ಹಾಕರ್ ಇಜ್ಜಿಗೆ ಅತ್ತಿ ನಮ್ಮ ಪಕ್ಕುಲ ನಯ್ಯುಲ ಎಂಚ ಬಾಲ್ತೇರಿ ಇನಿ ಫೈನಲ್ ಏರ್ಲೇನ್ ಬುಡ್ನಗ ಕಂಬಳದ ಮಂಜೊಟ್ಟಿಡು ಡಿಸಿ ಎಸ್ಪಿ ಬಕ 4 ಜನ ಗಡ್ಡದ ಬುದ್ಧಿಜೀವಿಗಳು ಕಾತ್ಕುಲ್ದೇರು ಒಲ್ಲ ನಮ್ಮ ಹಾಕು ಅನಂದ್ ನಮ್ಮನ ಪಕ್ಕುನಲ ನಯ್ಯುನಲ ವೀಕ್ನೆಸ್ ಯಾನ್ ಕುದಿಗಂಬ್ಲೊಡೆ ಬರ್ತದೆ ಐಕಿನಿ ವ್ಯವಸ್ಥೆ ಮಲ್ತೊಂದಿ ಹೋತೀನಿ ದನಿ ಹೆಚ್ಚಿನ ಮಲ್ತಾರು ಇನಿ ನಮ್ಮ ಎರ್ಲೇನ್ ಕಂಬಳ ಬುಡ್ನಾಗ ಕರೆಕ್ಟ್ ಒಂಜಿ ಮಂಜೊಟ್ಟಿಡು ಎರ್ಮೇನ್ ಕೊನ ತೊಂತಾಯಿ ಅವೇನು ತುಯಿನೇ ತಟ್ಟು ನಮ್ಮನ ಪಕ್ಕುಲ ನೈಲ ಒಂಜಿ ಲಾಗಿದು ಜಂಗ ಮಂಜೊಟ್ಟಿ ಮಿತ್ತಾರ್ದೇರು ಬಾಕಿದ ಎರ್ಲೇನೆ ಅಂಡ ಬಲ ಕುಟ್ಟೆ ಬಲ ನಯ್ಯೋ ಲೆಪ್ಪೋಡು ನಮ್ಮಂಚದ ಅಲಜ್ಜಿ ಕಣ್ಣು ಮುಚ್ಚಿ ಜಪ್ಪೊಡ್ಡವಳು ಮಂಜೊಟ್ಟಿಡುಲ್ಲ ದನಿ ಅವೇಡ್ಲ ನಮ್ಮ ಪಕ್ಕುಗ್ಲ ನಯ್ಯುಗ್ಲ ಎದುರುಡು ರಡ್ಡಿ ಏರ್ಮೆ ಉಂಟದು ವರ್ಡ ನಾನಲ್ಲ ಫಾಸ್ಟ್ ಬಲ್ದೇರಾ ರಡ್ಡೆರ್ ಮೆತ್ತನ ಸ್ಲೋತ್ ಎಂಚ ಐಕ್ಲೆ ಕನ್ಫರ್ಮ್ ಅವಳು ಉಂಡು ಒಂಜಿತ್ತನ್ನ ಕಾಂಪಿಟೇಷನ್ ಬೂರು ನೂಲುಡು ಮಲ್ಪುವ ದನಿ ನಮ್ಮ ಏರ್ಲೆಗಿರ್ನನೇ ಬುದ್ಧಿ ಯಾನಿಕ್ ಏಸ್ ಸರ್ತಿ ಬಂತೆ ಬೇಳೆ ತಗೊಳ್ಳಿ ಬೇಳೆ ತಗೊಳಕನೆ ಪೊಟ್ಟು ಎದಲ್ಲ ಮೇತ ಮಿತ್ತಿ ಬುಡ್ದು ಬೋರ್ರೆ ಬಲ್ಲಿ ಏಸ್ ಸರ್ತಿ ಬಂತೆ ಆ ಪಕ್ಕುಲ್ಲ ನಯ್ಯುಲ್ಲ ಉಲಾಯಿ ಗಟ್ಲೆಮೆ ನಮ್ಮ ಜಯಕರ ನಮ್ಮ ದನಿಕುಲ್ ನನ್ನ ವಿಮಾನಕ್ಕೆ ತೊಂಡ್ರೆ ನನ್ನ ಅಂಕಲ ವಿಮಾನ ಅರ್ಪಣು ಪಬ್ಲಿಕ್ ಮಾಲ್ಪರೆ ಶುರು ಮಾಲ್ತ ಶಾಂತಿಲ್ ಈ ಜನಕ್ಲು ಒಂಜಿ ಪಾತೆರ್ದು ಪೊಕ್ಕಡೆ ಪ್ರಚಾರ ಮಲ್ಪುನತ ಪ್ರಚಾರ ಆಡುಂದೆ ಈತು ಪೂರ ಮಾಲ್ಪುನು ಐಕುಲ್ ಮೂಲಿನ ಪ್ರಚಾರ ಮಾಲ್ಪುನು ಒಲ್ಲ ಬಸ್ ಸ್ಟ್ಯಾಂಡ್ 4 ಜನ ಇತ್ತಿನಲ್ಪ ಪ್ರಚಾರ ಮಾಲ್ಪಾಡು ಎಂಕ್ ರಡ್ಡಕ್ಷರ ವಿದ್ಯೆ ಜಿಡ್ಲ ಯಾನ್ ಬೆತೆ ಬೆತೆ ಬೇರೋಗು ದೇ ಕೈಬಾರ್ದಿ ಪುದಾರ ಓಡುನ್ ಇದಿನ್ನ ಎನ್ನ ಅಮ್ಮೆರ್ಲಕನೆ ಯಾನ್ ಯಕ್ಷಗಾನ ಕ್ಷೇತ್ರಡೆ ಒಂಜಿ ಕಲಾವಿದೆ ಆದ ಇತ್ತಿದ್ವೆ ನದಿ ಬೈಲೂರು ಕಂಬಳ ಗುತ್ತು ಪ್ರಸನ್ನ ಶೆಟ್ರು ಭೂಮಿ ಮುರ್ದು ಬಾನೋಡ್ ರಾವ್ ಮುಲ್ಯರ್ಗೆ ಪ್ರಚಾರ ಆದ ಆತುಂಡು ಐಕಿ ಅವನು ವಿಮಾನ ಪಾಡ್ನೊಂದು ನಿರ್ಧಾರ ಮಲ್ತಾದ್ ಐಕಿ ವಿಮಾನ ಬಿಟ್ರೆ ಡ್ರೈವರ್ ಲೇದೆ ಆಯ್ನಿ ಬರ್ಪೆಂತಿ ಇದಲ್ಲ ಈ ಯಾಪಲ ಯಾನ್ ಕಂಬ್ಳೋ ಬಿದನ್ನಗ ಬೆತ್ತು ನಿಂಚ ಕೈಟ್ ಪದದು ಪಂಡು ಪುಡದು ಗೊರೊಂದುತ್ತ ಇನಿ ಕಾಂಡೆ ಒಡೆ ತಿಂದಿ ಅವು ಕತೆ ಕೇಳಲೆ ದನಿ ಕೋಡೆ ರಾತ್ರಿ ಎನ್ನ ಮೆಗ್ದಿಗೆ ಪೆದ್ದುನ ಬೇನೆ ಬಕ್ಕಿನತ ಅಲೆಗ ಅಂಚಿಡು ಉಲೈಡ್ ಪೆದ್ ಪೋರೆ ಲೆತ್ತೊನ್ ಪೋಯಿನನೇ ತಟ್ಟು ಯಾನು ನಿಂಚಿಡ್ಕುಲ್ದು ಏತು ಪರಕೆ ಪಂತೆ ಕೋಲ ನೇ
ನೇಮ ಪೂತ ಪೂಜೆ ಪಂಚಗಜೆ ಮಾತ ಬಂತೆ ಶಂಕ್ರಿ ಹಾ? ಅಂಚಪುರ ಪರಕೆ ಬಂತತ ನಂಗೆ ಸಂದಾರ ತೀರ್ನದನಿಕ್ಕೆ ದಾನಿ ಹಾ? ಬಾಲ ವರ ಪಿದೈ ಬರಡು ಬೊಕ್ಕ ಪರಕೆ ಬೂಟ ಇಜ್ಜಿಡ ಬಾಲ ದಾನಿ ಉಲೈ ಪೋಪುಂಡೆ ದಾನಿ ನಮ್ಮ ಪಕ್ಕುಗ್ಲ ನೈಯುಗ್ಲ ಹುಷಾರಿಜ್ಜ ದೇಗಿ ಗೋ ಡಾಕ್ಟರ್ ಬತ್ತೇರಿ ಏಯ್ ಆ ಗೋಡ ಕೃತ್ ಮಾರೇದೆ ಗೊತ್ತ ವಿಮಾನ ಬಿಡ್ಪುನೆ ಏರು ವಿಮಾನ ಬಿಡ್ಪುನೆ ನೆಡ್ದ ಪೊರಂಜೋ ಬಂದೆ ನಾತು ಸರ್ ಯಾನ್ ಪೈಲಟ್ ಇಂಟರ್ವ್ಯೂ ಹೋಯ್ತೀನಿ ಕಾಂಡ ಫೋನ್ ಮಲ್ತು ಬಂತರತ್ತೆ ಯಾನ್ ಒವ್ವೇ ಇಂಟರ್ವ್ಯೂ ಪೊಂಡಲ ಈ ನಮ್ಮನೆ ಡ್ರೆಸ್ ಇಡ್ ಬರ ಹೋಗ್ಜಾನ್ ಆಂಡೆ ಇರಿಗೆ ತೂಡೊಂದು ಹಠ ಮಲ್ತಾರ ಐ ಕ್ಯಾನ್ ಡ್ರೆಸ್ ಇಡ್ ಬಡಾತೀನಿ ಓಕೆ ಇರ್ ಬಂತಿನ ಒಂಜಿ ರಡ್ಡು ಮೂಜಿ ಜೊತೆ ಡ್ರೆಸ್ ಪುರ ಬತ್ತೋದೆ ಉಂದೇನ ರೆಸ್ಯೂಮ್ ನದಿ ಆಯ ಜಾಮೀನಿಗೆ ಆಯನ ಜಾಗದ ಪಟ್ಟೆ ಬತ್ತೋಯ್ತೀನಿ ಉಲಾಯ್ ಪೆಟ್ಟಿಗೆ ಗೊತ್ತು ಎಲ್ಲ ಸರ್ಟಿಫಿಕೇಟ್ ಎಂಕಿ ನಿನ್ನ ಮಿತಿ ವಿಶ್ವಾಸ ಉಂಡು ಬೇ ಗೊತ್ತು ಹಾ ನಿನ್ನ ಪುದಾರ್ದಾದ ಬಂದ್ ಅಮ್ಮಲ ಪಪ್ಪಲ ಮಧು ದೀತೇರು ಒಲ್ಲ ಅಗಲೆಗೆ ಒಲ್ಲ ಪೊಣ್ಣ ಹೊಡುತ್ತು ನಾನು ಅಂಚೆ ಒಲ್ಲ ಮಂಡಿ ಹೆಚ್ಚೋಡು ಒಲ್ಲ ಟೆನ್ಸ್ ಅಂಡ್ ಜೀದು ಪರೆ ಆದುಪು ಹಾ ಊರ್ದಾಗುಲ್ ಊರ್ದೋಗುಲ್ಲ ಮಧು ದೀತೇರು ಸೈಪರಮೆ ಊರ್ದಾಗುಲ್ ಊರ ಮಾತು ಇದು ಕ್ಯಾನ್ಸರ್ ಮತ್ತು ಸೈಪರಮೆ ಸಾಲಡೀನ ಪುದಾರ್ ಬಂದ್ಲೇ ಇದ್ದೀರ ಮೇ ನೀನು ಮಾಸ್ಟುಲ ಮದುವೆ ಅಯ್ಯೋ ನಾಲ್ ಜೋಕ್ಲೆ ಕಲ್ಪನ ಮಾಸ್ಟೇ ಇಂಚ ನಾಲಾಯ್ತು ಅಡಿಟ್ಟು ಮಾತುದಿಂದ ಜೋಕ್ಲೆಗೆ ಇಂಚಿನ ಪಾಠ ಆಲ್ಪಣಮೆ ಸಯ್ಯಡ್ ಯಾಂದಾದಲ್ಲಿ ಎಪ್ಪೊಡು ಮೇ ನೀನು ಸರ್ ಈರ್ಲ ಚೇಂಜ್ ಮಲ್ಪೊರ್ಚಿ ಈರ್ಲ ಮದುವೆ ದೀಲೆ ಅಯ್ಯೋ ದನಿ ಆಯ ಪಂಡೆ ಬಂದು ಈರ್ ಬೊಡ್ಡ ಮದ್ದುದಿಲೆ ಯಾನ್ ಮಾತ್ರ ಸಿದ್ದುವೆ ತಿನ್ಸಿ ಬೇ ಯಾನ್ ತಿನ್ಪಿನ ಮಧು ಅತ್ತಿ ಎನ್ನ ಪುದರ್ ಮಧು ಬಂದೀತೇರ್ ಬನ್ನಿ ಈನ ನಾಟ್ ನೀನ ಅತ್ ಯಾನ್ ಪನ್ನೇಕ್ಲ ನಿಗುಲ್ ಕೆನ್ನೇಕ್ಲ ಒಂಜೆ ಕೊಂಜಿ ಮ್ಯಾಚ ಒಂದಿಜ್ಜಿ ಯಾನ್ ಬೈದಿನಿ ಅಡ್ರೆಸ್ ಕರೆಕ್ಟ್ ಉಂಡು ಅದು ಎಡ್ರೆಸ್ ಸರಿ ಉಂಡು ದಾಲ ತೊಂದ್ರಜ್ಜಿ ಬೈಲೂರು ಕಮಲಗುತ್ತು ಪ್ರಸನ್ನ ಶೆಟ್ರು ಭೂಮಿ ಬುರ್ತು ಬಾನೋಡ್ರ ಒಂದುಲ್ಲೆರ್ಗೆ ಪುದಾರ್ ಆದಾತನ್ ಎಂತ ಪುದಾರ್ ಬೋರ್ಡ್ ಐಕ್ ಯಾನ್ ವಿಮಾನ ಬಾಡೋದು ಐಕ್ ನೀನು ಯಾನು ವಿಮಾನ ಡ್ರೈವರ್ ಅದಿಲೇದೆ ನಿಕ್ಕು ವಿಮಾನ ಬಿಟ್ರೆ ಗೊತ್ತುಂಡ ಗೊತ್ತಂತೆ ಯಾನ್ ಬಾರಿ ಬಂಗೋಡು ಕಲ್ದಿನಿ ಎಂಕಲ್ನ ಊರುಡು ವಿಮಾನ ಟ್ರೈನಿಂಗ್ ಸ್ಕೂಲ್ ಇತ್ತಿಜ್ಜಿ ಯಾನ್ ರಿಕ್ಷೋಡ್ ಕಲ್ದಿನಿ ಹೌದೇ ಹೌದೇ ದೇವನ್ನಗ ಎಂಕಲ್ನ ಊರ್ ತಗುಲ್ ಬಂಡಿರಿ ರಿಕ್ಷೋಗುಲ ಮೂಜಿ ಚಕ್ರ ವಿಮಾನೋಗುಲ ಮೂಜಿ ಚಕ್ರ ಅಂಡ್ ಸುರುಟ್ ರೋಡ್ ದ ಬ್ಯಾಲೆನ್ಸ್ ಕಲ್ಪಲ ಮಿತ್ ಬ್ಯಾಲೆನ್ಸ್ ಆಗತ್ತೆ ಹೆಜ್ಜಿಂದ ಹೌದೇ ವಿಮಾನ ಮಿತ್ತು ಬೋನಾಗ ಆಯ್ತ ಟೈರ್ ಮಾಡಿ ತುಲಾಯ್ ದೀಪಿರತ್ತೆ ಏನ್ ಚಲಕೊಂಡು ದನಿ ಆಯಕ ಪಾಡ್ನ ಅಭ್ಯಾಸ ಉಂಡ ಮಾಡುವನ ಇಜಿದನ್ನಿ ಹೊರ ಇಂಟರ್ವ್ಯೂ ಮುಗ್ಗಿ ಎಡ್ಬೇಕ ಬಾಡ್ಗ ಈನಂಬೆ ಎನ್ನೆಲ್ಲ ಮಾರಿ ಬೈದಿನಂಬೆ ಪಾಡ್ನ ಅಭ್ಯಾಸ ಉಂಡಾಗೇನು ಡೈಲಿ ಬಾಡುಜ್ಜಿ ಬಕ ಒಣಸ್ತೊಟ್ಟು ನಾನ್ ವೆಜ್ ಇತ್ತಿನ ಮಾತ್ರ ನಾನ್ ವೆಜ್ ಅವು ಮಾತ್ರ ಡೈಲಿ ಬೋಟ್ ಈ ಎಂಕಲ್ಲ ಬೇರೆ ಗೆಡ್ಡೆ ಒಮ್ಮು ಅಂಬೆ ಒಮ್ಮು ಸರ್ ಇತ್ತೆ ಎನ ನೀರು ಸೆಲೆಕ್ಟ್ ಮಾಡ್ತಿಲ್ಲ ತೋಜುನ್ ನಂಗೆ ಬೇತ ಕ್ಯಾಬಿನ್ ಕ್ರೂ ಪುರ ಇರ್ದಿಲ್ಲ ಈನ ಮಾತಿಯರ್ಬೆ ಈತ ಮಲ್ಲ ವಿಮಾನ ಬಾಡ್ನೇಗೆ ಸ್ಕ್ರೂ ಹೆಚ್ಚಿಗೆ ಹಾಪಣಬೆ ರಟ್ಟೆ ಕಿಲ ಸ್ಕ್ರೂ ಕನ್ಪಾಗ ಓಯ್ ಗಗನ ಸಖಿ ಗಗನ ಸಖಿ ಬಲಸು ನಗುಲು ಬಲಸು ನಗುಲೊಡೆ ಮುಲ್ ಬಾಯ್ಕೆ ಉಂಡ ಮೂಲು ಏರ್ ಬಲಸರ ನಮ್ಮ ಬೇಲೆದ ಸಂಕ್ರಿಯ ಒಂದ ಮೋಲವ್ ನಾಟಿನ ಗ್ಯಾರಂಟಿ ಅಡ್ರೆಸ್ ಹೆಚ್ಚಿಗೆ ಮ್ಯಾತು ನಮ್ದು ಎಡ್ರೆಸ್ ಸಮಾಂಡು ಬೇ ಯಾನ್ ಅಲ್ಲಿನ ಓವು ಬೇರೆ ಮಲ್ಪುಂಡಲ್ಲ ಅಲ್ಲಿನ ದುಮ್ಮುದಿದ್ದೇ ಬೇರೆ ಮಲ್ಪು ಎಡ್ರೆಸ್ ಸಮಾಂಡು ಈನ ಹಾಲು ಆಪುಜಿ ಒಂದು ಸರ್ ಹಾಲು ಆಪುಜಿ ಹೇಗ ಆಪುಜಿ ಬೇ ವಿಮಾನಕ್ಕೂ ಕಾಸು ಮಾಡ್ನೆ ಯಾನ್ ಬಂದ್ಲಕ್ಕೆ ನೋಡು ಹಾಲಿ ఆయనొట్టు బల సరే పోపన్నయ్యి దని యాన్ పక్కుల్ల నయున్ల ముర్ది ఎంచ పోపిని ఓయ్ గగన సకిన అయినగలేని అవులు మధ్యాంటేనే బేలెడికి తక్కువ పక్కుల నైలో రడ్డు జోకులు ఇత్తిన పొడియోని గగల సకి మల్పర తెరతి ఏ అవు జోకులు ఎత్తుమే పక్కు నయ్యో ಎರ್ಲ ಎಂಚಿನ ಮರ್ಲೇರ್ ನಡೆ ಬತ್ತೆ ಯಾನ್ ಸರ್ಟಿಫಿಕೇಟ್ ನೆಕ್ಕಲ ಕೈ ಕೊರ್ತಿಗೆ ಬುರಿಯಾನ ಸರ್ ಈ ರೀತಿ ಕಾಸ್ ಪಾಡ್ನಾರ ಅಂಚಾದ ಈರ್ ಪನ್ ಲೆಕ್ಕನೇ ಆವಾಡು ಇತ್ತೆ ಯಾನ್ ಈರ್ ಪನ್ ಲೆಕ್ಕ ಏರೋಸ್ಟೇಸ್ ತಗಲ ಗಗನ ಸಕಿನಗಲ ಡ್ರೆಸ್ ಪೂರ ಬತ್ತೋದೆ ಆ ನಮ್ಮ ಮೂಲೆಡು ಓಣಿದಲ್ಪ ದುಂಬು ಗಗನ ಸಖಿ ಆದಿತ್ತಿನ ಒಂಜಿ ಪುರಂಜ ಹೋಗ್ತೆ ಬ್ಯೂಟಿ ಪಾರ್ಲರ್ ಬಾರ್ದನ್ ಇರ್ನ ಈ ಪುರಂಜ ವಾಡೆ ಪೋದು ಡ್ರೆಸ್ ಪೂರ ಬಾರ್ದು ಅಂತ ಕಲ್ತೊಂದ್ ಬರಡು ಆಪುನ ತೂಕ ಜಿನ ಬೊರ್ಚವು ಸಂಕ್ರೆ ದನಿ ಇರು ಸುರುಕು ಪಂತಿನೇ ಇಂದ ಏ ಸರ್ತಿ ಬಂತ ಏರ್ಲ ಇಪ್ಪನ ಮೇತೆ ಮಿತ ಕೈಬಾರ್ದು ಮಾತಾರ ಬಲ್ಲಿ ಇಂದೆ ಒಂಚೂರು ಮಂಡೆ ಪತ್ಲೆ ఛీ ದನಿ ಆಜನ ತೋಪಿನ ದೃಷ್ಟಿ ಸಮಯಿಸಿ ಅರೆ ತೀರಾವು లేలేలేగా చెన్నులేలా లేలేగా లేలేలేగా చెన్నులేలా లేలేగా ಒಂದು ಗಗನ
ಗಗನಸಖಿ ಆತ್ ಕುರ್ಕಿಲ್ಡ್ ಬಿಜಿಗ್ರೆ ಗಂಡ್ರೆ ಓಪಿನಿ ಕೊಂಚ ನಮ್ಮ ಸಂಖ್ಯೆನ ಜಾಗೃತಿ ಮಿತ್ತಿಲೆ ತೋದು ತಿರ್ತಲೆ ತಾರ್ಪದ ಇನಿ ಮುಟ್ಟಿ ಆನೆರೆಲ್ಲ ಮಿತ್ತಿಡ್ ಬುರ್ದು ಬೊಜ್ಜಿ ನಮೇ ಇತ್ತ ಎಂಕ್ ಅಲ್ಲೇನೆ ನಿನ್ನೊಟ್ಟು ಕಡಪುಣ್ಣ ನಿನ್ನ ಬಗ್ಗೆ ಕೇ ನೋಡಾಬು ಮದ್ಮೆ ಆತನ ನಿಕ್ಕು ಮದ್ಮೆ ಆತಜಿ ನಾನು ಆವಡೊಂದಿಲ್ಲ ಎರನೊಟ್ಟು ಪೊಣ್ಣನೊಟ್ಟು ಬಗ ಪೊಣ್ಣನೊಟ್ಟು ಮದ್ಮೆ ಅಂದ ಬಗ ಹಣನೊಟ್ಟು ಮದ್ಮೆ ಆಪಣಂಬೆ ಏರ್ ಬನ್ನಿ ಆಪುಜಿಂದು ಪೋಯ್ ತಿಂಗಳು ಎನ್ನ ಮೆಗ್ದಿನ ಮದ್ಮೆ ಹಣನೊಟ್ಟು ಆಯ್ನತ ನಮೆ ಎನ್ನ ವಿಮಾನ ಪಾಡ್ನಾಗ ಕೆಲವು ಕಂಡೀಷನ್ ಉಂಟು ದಾದ ಉಂಟು ಇತ್ತೆ ಅವು ಎನ್ನ ವಿಮಾನ ಬುಡ್ನಾಗ ಅವಳು ಲೆತ್ತವನ್ ಪುನೀರು ಅವಳು ಗ್ರೌಂಡ್ ಸ್ಟಾಪ್ ಪಿರಗು ಅನ್ ಪಿರಗು ದೇಪನ್ನ ಯಾನ್ ಪನ್ಲಕ್ಕನೆ ಅವಳು ಇತ್ತೆ ಎನ್ನ ಕಂಬ್ಲದ ಕಮೆಂಟ್ರಿ ಪನ್ಪುನ ಒಂದು ಮೊಬೈಲ್ ಪಾಡ್ ಬಾತ ಇದೆ ಇಂಚೆನೆ ಅವಳು ತುಲ ಎನ್ನ ವಿಮಾನ ಬೈಲೂರು ಕಂಬಳಗುತ್ತು ಪ್ರಸನ್ನ ಶೆಟ್ಟರ್ನ ಬೊಂಬೈ ಬಿದ್ದಾಡ್ನ ವಿಮಾನ ಕೆಲವೇ ಪೊರ್ತರು ಬಿದ್ದಾಡು ನನ್ನ ವಿಮಾನ ಕನತ್ತದ ಗಂತರುಂತದರಣ್ಣ ಜನಮಾನಿಲು ಆಯ್ನಾತ್ ಬೇಗ ಕುಲ್ಲೋಡು ಸೀಟು ಬಲ್ಲ ಕೈಪುಲೆಣ್ಣ ಬಲ್ಲ ಕೈಪುಲೆ ದಾದ ಬುಡ್ಪು ಜರ್ಗೆನಾ ಅಲ ಬುಡ್ತೇರೆ ಇತ್ತ ಇರ್ರಲ್ಲೊಂಜಿ ಜನ ಉಂಡುಡ ಅಂಚ ಜನ ಪುರ ಆಪುಣಂದ ಅಂಡ ಎಂಡಲೊಂಜಿ ಜನ ಉಂಡು ಏನ್ ಜಾನ್ಪೆ ಯಾನ್ ಅನ್ಪೆತ್ತ ಹಲೋ ಏಕತೆ ಅಣ್ಣನಗುಲ ಅಕ್ಕನಗುಲ ಅಂಚಿನಗುಲ ಜೇದಿನಗುಲ ಲಕ್ಕದಿನಗುಲ ಪೂರಗುಲ ಇನಿ ನಮ್ಮ ತುಳುನಾಡ್ದ ಮಾಮಲ್ಲ ಪುಗರ್ಮೆದ ತುರು ತೈಮನ ಬುಡುಂದುಲ್ಲೆರು ಈ ತುರು ತೈಮನ ಉಂಡು ಮಲ್ದಿನಾರು ಕಂಬ್ಲ ಗುತ್ತು ಬೈಲೂರು ಪ್ರಸನ್ನ ಶೆಟ್ರು ಟಿಕಡಿಗೆ ದಿನಗುಲ್ ಪೂರ ಆಯ್ನಾತು ಬೇಗ ಮಿತ್ತವಡು ರಾಕ್ ಸ್ಟಾರ್ ರೂಪೇಶ್ ಉಮ್ಮೆ ಅಪ್ಪುಜಿ ದೇಗೆ ಉಮ್ಮೆ ಈತ ಬನ್ನೇಕೆ ಪತ್ತಿಗೆ ಏನ್ರಿ ಯಾನ್ ಬನ್ನೇನೆ ಅವಡು ಬಕ ಒಂಜಿ ವಿಷಯ ನಿಜಲು ವಿಮಾನಡು ಎತ್ತೇ ಲಾಂಗ್ ಟ್ರಿಪ್ ಬೋಲಿ ಬಯ್ಯ ಮಾತ್ರ ವಿಮಾನವನ್ನು ಬಾಕಿ ಆಡು ಕಂತೀದು ಫೋನ್ ಅದಕ್ಕೆ ಬೋಡು ನಮ್ಮ ಪಾಡನು ವಿಮಾನನೇ ವಿಮಾನನೇ ಬಕ ವಿಮಾನನೇ ಬಾಡು ಸರ್ ಇತ್ತ ವಿಮಾನೋಡು ಸಪ್ಲೈ ಮಲ್ಪರೆ ಫುಡ್ ಐಟಮ್ಸ್ ಪೂರ ಓಕೆ ಅಡ್ರೆಸ್ ತಗಲಿಂದ ಬಂತಾರೆ ಕ್ಯಾಟ್ರಿಂಗ್ ಬರ್ತೀಮೆ ಕ್ಯಾಟ್ರಿಂಗ್ ಬರ್ತಿ ನಿಗುಲು ಹೊರತ ಟ್ರಿಪ್ ಕಾಣದ ದಿನ್ಯೋ ಬರ್ತದೆ ಸೀದಾ ನಮ್ಮ ಜಾಲ್ಡು ಬತ್ತು ಉಂಟು ಒಂದು ಕಾಂಡ ಚಾಕು ಬೊಬ್ಬರ ರೀತಿನ ತಾರದ ಗಟ್ಟಿಲ್ಲ ಮೀನ್ದ ಗಟ್ಟಿಲ್ಲ ಬೊಕ ಉಣಾಸಿಗೆ ನು ಪುಲ ಕುರ್ತ ಸಾರ್ಲ ಬೊಕ ನಿಗುಲು ಮಾತ್ರ ಇಲ್ಲಡೆ ಚಾಪಾರ್ದು ಬೋಡು ಒಂದು ಮಂಡೆ ಸೇರ್ತವನ ಅಮೃತ ಅಂಜನೆಡ್ಡೆ ಆಪುಣ ರಡ್ಡು ಡಬ್ಬಿ ಪಾಡ ಅವಲ ಆ ನಮ ನೀವು ಇರ್ನ ಗಟ್ಟಿ ಆ ಕುರ್ತ ಸಾರ್ ಪೂರ ತಿನ್ಪಂಡ ಓಲ ಪ್ಯಾಸೆಂಜರ್ ನಗಲಿ ಹೆಚ್ಚು ಕಮ್ಮಿ ಅಂಡ ಅವ್ಳು ನಾಲೇ ತಂಡ ಸುಪ್ಪುನಿ ಬೊಕ ಹೆಚ್ಚಿಗಾಯಿನ ನಾನಿನ ತೊಟ್ಟೆಡೆ ಕಲ್ ಬಿದ್ದೆ ದಕ್ಕುನಿ ಎಂತ ಅವು ಬೋಡು ಬತ್ತಲ್ಲಿ ನಿಗುಲು ವಿಮಾನಡು ತಂಡ ಸುಡು ದಿಂಜಿನತ ಅವೇನ್ ದಾದ ಅನ್ಸ್ಬಾರ್ದು ಅವು ನಮ್ಮ ಏರ್ಪೋರ್ಟ್ ಕೆಮಿಕಲ್ ಬಾರ್ದ ಅವನ್ ಪೂರ ಕ್ಲೀನ್ ಮಾಡ್ಬಾರ್ದು ಬೇತೆ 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 ಬೇತ ಪಡ್ಕೇನ್ ದಾದ ಅಲ್ಬರಾಬುನಿ ನಿಗುಲು ರಡ್ನೇ ಟ್ರಿಪ್ಪು ವಿಮಾನನು ಎನ್ನ ಇಲ್ಲಲ್ಪ ಬರ್ನಾಗ ಬಸಲ್ ದೊಡ್ಡದಲ್ಪ ವಿಮಾನನು ಸ್ಲೋ ಮಲ್ಪೋಡು ಆ ತನ್ನ ನಾಲ್ಲ ಬೋಲ್ಟ್ ಲೂಸ್ ಮಲ್ತದು ವಿಮಾನ ನಡೆಗೆ ತಂದ್ರು ಪಡ್ಕೆ ಪೂರ ಬಸಲೆ ಬತ್ತದು ಬಸಲೆ ಲಾಯ್ಕ್ ತೆಗುಲು ಓಕೆ ಇತ್ತ ಬಸಲ್ ದಂಪದಲ್ಪ ಬತ್ತದ ದಂಗ ಅವನು ವಾನ ಮುಂದೆ ಎಂತೂ ಇರ್ನ ಬಸಂದಲ್ಪ ಬತ್ತದ ಯಾನಿ ಮನೊಂದು ದಂಗ ಹೊಡತ ಅದಕ್ಕೆ ರಪ್ಪ ಕಂಡಿಡ ಕೈ ಬಿಡ ಬಾರ್ದು ರಡ್ಡು ಕೊಡಿ ಬೇರ್ ಸೊಪ್ಪು ಕೈಪೆ ಎಂತೂ ಇರು ಕುರ್ತ ಸಾರ್ ಕಡ ಬಿಡ್ತಾರತ್ತೆ ಐಕೊಂಜ ಎಡ್ಡೆ ಒಗರ್ನ ಕೊರಕ ಮಂಡೆ ಸರಿ ಉಂಡೆ ಇರೆಗೆ ಬಸಂದಲ್ಪ ಕಂತದು ಯಾನಿಂಚಿ ವಿಮಾನೊಂದು ದಂಗ ಎಡ ಓಲ ಪೆಟ್ರೋಲ್ ಟ್ಯಾಂಕಿಗೆ ದಾಳ ತಾಗದ ವಿಮಾನ ಬೂರ್ತು ಸೈಪು ಜನ ಓ ಅಂದತ ಮಾರೆ ಎಂಕ ಅವು ಮಂಡಿಡಿ ಮಗ ಇಟ್ಟಾನ ಗೊತ್ತಾಂಡತ್ತ ಒಂಜಿ ವೇಳೆ ವಿಮಾನ ಬೂರ್ನ ರಡ್ಡು ದೊಂಪ ಬಸಲೆ ಧರ್ಮ ಆತ್ಮಲ್ಲ ವಿಮಾನ ಪೂರ್ಣ ಮಂಡೆ ಚೆಚ್ಚಿ ರಡ್ಡು ದೊಂಪ ಬಸಲದ ಮಂಡೆ ಚಾತಿ ಎಂಕ ಅವು ಬೋಡು ಹೋಗ್ಬೇಡಿ ನಿಗುಲು ವಿಮಾನೋಡು ಪೆಟ್ರೋಲ್ ಕಾಲ ಎಂಡ ದಾದ ಅಲ್ಪೋರು ಪೆಟ್ರೋಲ್ ಅಂಚ ಪೂರ ಕಾಲೇ ಅಪ್ಪುಜಿ ಅಂಚೆ ಎಮರ್ಜೆನ್ಸಿ ದಾಲ ಬತ್ತನೆ ಗಲಿಗೆ ಬರಿತ ಏರ್ಪೋರ್ಟ್ ಲ್ಯಾಂಡ್ ಮಲ್ಪೋಯ್ತು ಬೇತೆ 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 ಅಂಚ ಬೊಕ್ಕಲ ಎಮರ್ಜೆನ್ಸಿ ಇತ್ತಿಂದ ಕಡಲ್ ಹಿಡ್ಕೊಳೋದು ಲ್ಯಾಂಡ್ ಮಲ್ಪೆ ಒಡೆಂಬೆ ಕಡಲು ಬಾಂಡ ಕವಲು ಎದುರು ಬಂಪರ್ ನಕ್ಕೆ ಅದು ಸೈಲೆನ್ಸರ್ ಪೂರ ನೀರು ಬಂಡ ಯಾನ್ ಮಂಡೆ ಕೋರು ಒಡೆಂಬೆ ಅಂಚಾಬ್ಜಿ ಬೇತೆ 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 ಎಂಕದಾಲ ಅಂದಾಜ ಒಂದಿಜ್ಜಿ ಇರ್ನ ಮಂಡಿ ಹಿಡ್ದಾದೊಂಡು ದಾಲಜಿ ತುಳು ಇಂಚೆನೆ ನಮ್ಮ ವಿಮಾನ ಇಂಚ ಒಂದು ಪುನಃ ಲೈಟ್ ಆಪು ಪೆಟ್ರೋಲ್ ಖಾಲಿ ಆಗ್ತದೆ ರಿಸರ್ವ್ ಪೂರ್ಣ
ಎಡೆಗೆ ವಿಮಾನವನ್ನು ಅಡ್ಡ ಮಾಡು. ಟ್ಯಾಂಕ್ ಹಿಡಿತಿನ ಪೂರ ಪೈ ಪೂಜಾ ಪೂಣ್ ಬೊಕ ವಿಮಾನವನ್ನು ಹೊರ ನಿಂತ ಗಡಿ ಗಡಿ ವಿಮಾನ ಅನ್ಕೊಂಡು ದಂಗಲ ಬಂದ್ ಬರತ್ತೆ ಈನ ಗುತ್ತಿ ಗಡಿತಾರೆ ಇರು ಆ ನಮ್ಮ ವಿಮಾನ ಅನ್ಕೊಂಡು ದಂಗ ಅದು ಹೊರಾನೆ ಕಂತ ಕೊನಾಡ ಓಲ್ಲ ಕರೆಂಟ್ದ ವೈರಾಗ ಹಾಕದೆ ಅಂತ ಸೈಪಿನಿ ಎಂಕ ಅವು ಬೋಡು ಹೋಗ್ಬೋಡು ಅವು ಕರೆಂಟ್ದ ವೈರ್ ಬೋಡು ಈನ ಕುಂಟಾಜಿಡ್ರೆಗ ಹತ್ತಮೆ ಇತ್ತೆ ವಿಮಾನೋಡು ಕರೆಂಟ್ ಬೋಂಡ ದಾದ ಅಲ್ಪ ಇತ್ತ ಸೆಡಿಲ್ಲ ಬರ್ಬು ಜತೆ ದೇಕ್ ದೇಕ್ ಬತ್ತು ನಂಗೆ ಹಾಕದು ಪೋತು ವರ ಒಂಜಿ ದೇಡಿಲು ಮೂಲೆಗೆ ಪೇರು ವಿಮಾನೋಡು ಓಡ್ಪೇರ ಇಂದೇ ಇತ್ತ ಐಟ್ ಅಂಚ ಕರೆಂಟ್ ಮಾತ ಪೋಪುಜಿ ಐಟ್ ಪವರ್ ಬ್ಯಾಕಪ್ ಸಿಸ್ಟಮ್ಸ್ ಮಾತ ಒಪ್ಕೊಂಡೆ ಬೇತೆ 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 ಏಯ್ ಈನಮೆ ಅಂದಾಜು ಮಲ್ಪುಂಡು ಚಲಕ್ ಬೋಡು ಬೇಬಾನು ಇತ್ತ ಈರ್ ನೆಡ್ದು ಮುಗೊರ್ನೆ ಉತ್ತರನ್ ಪುರ ತಾಳೆ ಮಲ್ತಂಡ ಎಂಕ್ ಈರನ್ ತೂವನ ಗೊಂಜಿ ಇರ್ನ ಮಂಡೆಡ ದಾದ ಬಲ್ತೊಂಡು ಎಂಕ್ ಅಂದಾಜಾಂಡು ಇರ್ನ ಮಂಡೆಡ ದಾದೊಂಡು ಗೋಕರ್ಣನಾಥೇಶ್ವರ ಟೆಂಪಲ್ ದ ಟ್ಯಾಬ್ಲೋ ಇರ್ನ ಮಂಡೆಡ ದಾದೊಂಡು ಎದುರು ನಮ್ಮ ವಿಮಾನ ಬೋಂದು ಪುಂಡು ಐಟ್ ಅದಾಗ ಕರೆಂಟ್ ಬೋಪುಂಡು ಅದಾಗ ಪಿರಿಯಡ್ ಒಂಜಿ ಎಲ್ಲೆ ವಿಮಾನ ಐನೆದ ಜನರೇಟರ್ ಬತ್ತೊ ಮಿತ್ತು ಬರ್ಪುಂಡು ಆ ಜನರೇಟರ್ ವಿಮಾನೋಡು ಮಿತ್ತುಡು ಹುಡುಗಿ ಇಂಚ ಕೇಬಲ್ ಬತ್ತೊಂದು ವೈರ್ ಬತ್ತೊಂದು ಕುದೊಂದು ಉಪ್ಪಿ ಆ ಕೇಬಲ್ ಇಂಚ ಬೀಜಾತ್ ನಮ್ಮ ವಿಮಾನ ತಕ್ಕುವೆ ಅದಾಗ ಯಾನ ಕಂಡಿಡ್ದು ಕೈಪಿದ ಬಾರ್ದ ವೈರ್ ಬತ್ತವೆ ಎತ್ತು ನಮ್ಮ ತಿಕ್ಕವೆ ಅದಾಗ ನಮ್ಮ ವಿಮಾನ ಎದುಡು ಹೋಗ್ಬಿಡು ಜನರೇಟರ್ ವಿಮಾನ ಪಿರಾವುಡು ನಮ್ಮ ವಿಮಾನ ಏತ್ ಬೋಡ ಅತೇ ಕೇಬಲ್ ಆಯ್ಬಿಡು ಪಿನಿಂದ ಇಂಚ ಈಲ ಎನ್ನ ಲೆವೆಲ್ಗೆ ಬರೋದಿಲ್ಲ ఒక దాద ఆల్బమ్ ఎదురుతో జన నమ్మ లెవెల్ వరకు చిన్న నమ్మనే తిరుతు పోపినట్టు ಹಲೋ ಏರ್ದೆ ಅಮ್ಮಿಯದೆ ಅಂದ ಮಗ ಓ ನಮ್ಮನೆ ಏರ್ಲು ಗೆಂದಿ ಅಮ್ಮ ನನ್ನ ಕೆಂಚ ಅಲ್ಪಲ ಪ್ರಚಾರ ಆತನ ಕಮಲ ಗುತ್ತು ಬೈಲೂರು ಪ್ರಸನ್ನ ಚಟ್ರು ಭೂಮಿ ಗುತ್ತು ಬಾನವರಾವಂದರಿಗೆ ನೌಲ ಪ್ರಚಾರ ಆತನ ಅನ್ನಮ್ಮ ವಿಮಾನ ಬಾಂಡು ಅಂದಾಜು ಮಲ್ತ ಆತ ಊರು ಬರ್ಪು ಜರ್ತೀನಿ ಏಪ್ರಿಲ್ ಮೇ ರಜೆಟ ಅಂದ ಒಡೆ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ತೆಂಪವನೋಡ ತೆಂಪದೇ ಆಗಿದೆ ನಮ್ಮ ವಿಮಾನ ಅಜ್ಜ ಒಂದು ಮಿನಿಟ್ ಒಂದು ಎನ್ನ ಜೋಕುಲ್ಲ ಪುಲ್ಲೆ ಅಲ್ಲ ಎಲ್ಲ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಪೋಡು ಬಂದೊಂದು ನಮ್ಮ ವಿಮಾನೋಡು ಪೋಯಿ ಕಮ್ಮಲ್ತು ಬಂದ హలో ఏరు తనికల జోకుల అందు నిగులు ఖాళీ డీజిల్ లా కొరలే యావ్ అన్నందంద ఎంక వనసు వచ్చి దేవస్థాన పోపిన దాని వనసాలు దేవస్థానం మల్ప ಇನ್ನೀರಿ ನನ್ನ ವಿಮಾನನು ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಕೊನರೆ ಬನ್ಯಾರು ನಾನೊಂದಿನ ಗ್ಯಾರಂಟಿ ಉಂದೆನ್ಲ ಬನ್ಪರ್ ಇರ್ನ ಆ ಪಕ್ಕಲು ನೈಲ ಕಮ್ಮಲೋಡು ಫಸ್ಟ್ ಬನ್ನಾಗ ಈ ಮಿತ್ತಿಡು ಬತ್ತು ರಡ್ಡಟ್ಟೆ ಪೂ ಬಾಡ್ಲ ಅಂತ ಯಾನತ್ತೆ ವಿಮಾನ ಪಾಡ್ರೆ ಅಂದಾಜು ಮಲ್ತಾತನು ಎಂಕಿ ಪಕ್ಕಿಲ್ವನೇ ಮಂಡಿ ಹೆಚ್ಚ ಮಾಡ ಐಕುಲಲ್ಲ ಅಡಿಗೆ ಮೂರು ಸಾಯ್ಪಾನ ನಮ್ಮೆ ಇದ ನಮ್ಮನ ವಿಮಾನ ಫೋನಗ ಒಲ್ಲ ಕಕ್ಕೆ ಬತ್ತನ ದಾದಾಲ್ ಈರ್ ನೆಡ್ದು ದುಮ್ಮು ಪನ್ಯ ಪೂರ ಕ್ವಶನ್ ಆನ್ಸರ್ ಕೇರ್ನ ಇರ್ನ ಈ ಅವಸ್ಥೆನ್ ಪೂರ ತುಂಡ ಇರ್ನ ಮಂಡಿರ ದಾದಣ್ಣು ನೆಂಕಂದ ಜಾಪು ಇತ ಕಕ್ಕೆಲು ಮುಟ್ಟ ಬರಂದಿನಕ್ಕ ಸುರುಟ್ ಒಂಜಿ ಕಕ್ಕೆನ್ ಬತ್ತದ ಕಿರ್ಪಿನ್ ಬೊಕ ಮಲ್ಲ ತೊಡಂಕದ ಕೊಡಿಕ ಕಕ್ಕೆನ್ ಕಟ್ಟು ಆ ತೊಡಂಕು ನಮ್ಮ ವಿಮಾನದ ದುಡಿ ಕಟ್ಟು ಎದುಡು ಸೈಜಿನ ಕಕ್ಕೆದು ಒವೇ ಕಕ್ಕೆಲ್ ಬರ್ಪು ಜಿಂಜ ಹೋಗು ಕಕ್ಕೆ ಕೆರ್ರೆ ಕಕ್ಕೆ ಕೆರ್ನ ಪ್ರಾಣಿ ಹಿಂಸೆ ಈತ್ ಮಲ್ಲ ಮನುಷ್ಯ ಹಿಂಸೆ ಕೊರೊಂದುಲ್ಲ ರವು ಮಂಡೆ ಕೆಜಿ ಖಾಲಿ ಒಂಜಿ ಕಕ್ಕೆದ ಮಂಡೆ ಚತೀರಿಗೆ ಬೇತೆ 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 ಎಂಡ ದಾಲಜ್ಜಿ ಇರ್ನ ಮಂಡೆಡ ದಾಲ ಉಂಡುಡ ಬನ್ಲಿ ದಾಲಜ್ಜಿ ಎದುರು ಫೋನಗ ಇಂಚ ಎದುರ್ದ ಬಾಕಿಲ್ ಇಂಚ ಓಪನ್ ಮಾಡ್ತಿದ್ದೆ ಕಕ್ಕೆನು ಕಾ ಕಾ ಒಲ್ಲ ಉಂದು ಯಾನೆ ಬನೋಡ ಅಂದ್ ಓಕೆರಮೆ ಈಯತ ಒಂಜಿ ಕೈ ಖಂಡಿದಿದ್ದು ಆರಾಮುಡು ಡ್ರೈವಿಂಗ್ ಮಾಡ್ಕೊಂಡು ಈಯತ ಬೇ Danny, I'm ready. Hey,
ಸಂಕ್ರಿ ಸಂಕ್ರಿ ಕಂಬಳಗಳನ್ನು ನಡೆಸುತ್ತ ಮುಂದೆ ಬಯಲಾಟದಲ್ಲಿ ಮೆರೆದಿಯ ತಂದೆಯವರ ಉತ್ಸಾಹವೇ ದಿನ ನೆನಪಿನೊಳು ಸುಳಿಯೇ ಕಂಡು ಸಂಕ್ರಿಯ ನುಡಿಸಿದ ನೀನೇ ಏನೇ ಗಗನ ಸಖಿಯು ಜಾಣೆ ಸಂಕ್ರಿಯೇ ಸಖಿಯು ಜಾಣೆ ಸಂಕ್ರಿಯೆ ನಾನು ಮೋಜೋದಿ ರಾಣಿ ಸಂಕ್ರಿಯೆ ಧನ್ಯನಾದೆ ಪ್ರಸನ್ನನಾದೆ ನಿನ್ನ ನೋಡುವಾಯ್ ಕನ್ನಿ ಕರುಣರನ್ನಿ ಸೊಬಗ ಇನ್ನು ಕಾಣೋ ದನಿ ಎಂಚಿನ ನಲ್ತರ್ ಈರುಂತಿದಿನ ಬಂಗಿಲ ಇರ್ನ ಅಮ್ಮೆರುಂತಿದಿನ ಬಂಗಿಲ ಸೇಮ್ ದನಿ ಕುಡರ ನಲ್ಪ್ಲೆ ದನಿ ರಡ್ಡತ್ತು ಮೂಜು ಕೊರ್ಪೆಂಡಲ್ಲ ಕೂಡ ಸಂಕ್ರಿ ತಾತ ಮೈತ ಮಿತ್ತು ಬೂರ್ದು ಪಾತೇನು ఉందే తొట్టు గీత పాతేరిపోక ఇంక దాల ఓప్సు తోజి ఇర్న మీ తండలో దాల ఓప్సుండ తొక్కిడలే కాంక్రీ బలే ಇಂದೆ ಇತೆ ನಮ್ಮ ಫ್ಲೈಟ್ ಟೇಕ್ ಆಫ್ ಅವನಗ ಈ ಪ್ಯಾಸೆಂಜರ್ ನಗಲೆ ಕೆಲವು ಇನ್ಸ್ಟ್ರಕ್ಷನ್ಸ್ ಬರೋಕೊರೋಡು ಅವಾರ್ದಾಲ ಬ್ಯೂಟಿ ಪಾರ್ಲರ್ದಾರ ಪಂತ నుంచి ಪನಪುಡಾಡ್ಲಿ ಏನು ಗೊತ್ತಿಸಿನ ಸ್ವಲ್ಪ ಅವು ಬಿಮ್ಮೋ ಪಾರ್ದಿನ ಅಂಟುಂಡಲೆ ದನಿ ನೆದ್ದು ನಮ್ಮ ಬಚ್ಚರೇನೆ ಆತು ಎಂಕುನೆಂತುವನ ದಾತೆ ತೋಜಿನ ಗೊತ್ತುಂಡಿ ಒಂಜಿ ಪಾತ ಸ್ಕ್ವಾಚ್ದ ಬಾಟ್ಲಿಗ್ ಊರ್ದ ಲೋಕಲ್ ಬೇಪದಿನ ಗಂಗಾರ ದಿಂಜದಿಲ್ಲ ಕಾಲಿ ಪಿದಾಡ್ ಮಾತ್ರ ಪಾಸ್ ಉಲಾಡ್ ಪಕ್ಕಾ ಲೋಕಲ್ ಓಯ್ ಬೇತೆ ದಾಲ ಪನ್ಲೆ ಪಂತ್ ಜರವಳು ನಮ್ಮ ವಿಮಾನಡು 4 ಕಡಿ ಉಂಡು ಎದುಟ ತಂಡ ಸ್ವಲ್ಪ ರಡ್ಡು ಕಡಿ ವಿರೋಧ ತಂಡ ಸ್ವಲ್ಪ ರಡ್ಡು ಕಡಿ ಒಂಜಿ ವೇಳೆ ವಿಮಾನಡು ದಾಲ ಹೆಚ್ಚು ಕಮ್ಮಿ ಆಂಡ ನಿಗಲ ಸಾಮಾನ್ ಬತ್ತೊಂದು ವಿರೋಧ ಕುರು ಬಾಕಿಂದು ರಟ್ಟುಂಡು ವಿರೋಧ ಕುರು ಬಾಕಿಲ್ದ ಬಲ್ಪರಿನ ಲಾರ್ಜ್ ಸ್ಪೀಡ್ ಗೊಬ್ಬನ ಪೊಲೀಸ್ ಈ ಅಲೆ ಫೆಸರ್ ಮಾಡೋತಿ ಸಂಕ್ರಿ ನನ್ನ ವಿಮಾನಗಳು ಮಿತ್ತು ಬೈಬೇಕಾ ಗುರ್ತದ ದಿನಗಳ ಮೇಲೆ ಗುರ್ದು ಬಾತೇರ ಗೊತ್ತಾಡ ಮರ್ಲ ಗುರ್ತ ಇತ್ತಿನ ಕಲ್ಲ ಮಾತ್ರ ಪಾತೇನು ಇರೆ ಗುರ್ತಾವ್ ಡೇತ್ ಬರ್ತು ಬೋಡಾಪು 5 ನಿಮಿಷ ಒಂದು ಗ್ಯಾರಂಟಿ ರಡ್ನೆ ಟ್ರಿಪ್ ಬಿರ ಬಾರ್ಬುಜು ಸಂಕ್ರಿ ನಿನ್ನ ನೀ ಡ್ರೆಸ್ ಇಟ್ಟು ತುಯ್ಬೇಕ ಎಂಕ್ ಮತ್ತು ಖುಷಿ ಆಟ ನಿಕ್ಕೋಸ್ಕರ ಯಾನು ಒಂದು 25 ಲಕ್ಷದ ಗಾಡಿಗೆ ಎತ್ಕೊಡ್ರೆ ಸಂಕ್ರಿ 25 ಲಕ್ಷದ ಗಾಡಿಗೆ ಎತ್ತುಕೊರ್ನ ನಿಕ್ ಡ್ರೈವಿಂಗ್ ಗೊತ್ತುಂಡ ಇಜ್ಜತ್ತ ನಿನ್ನೊಟ್ಟುಗು ಯಾನ್ ಯಾಪಲ ಪರ್ಮನೆಂಟ್ ಆದ ಡ್ರೈವರ್ ಆದ ಸೇರ್ವೆ ನಮ್ಮ ಒಟ್ಟು ಕೊಂಚ ಲಾಂಗ್ ಡ್ರೈವ್ போய் ನಮೆ ಡೊನೇಷನ್ ಯಾನ್ ಕೊರ್ಪುನು ರಸೀದಿನ ಈ ಪುದಾರ್ ಬಾರಿ ಎಂಕುಲು ಅಂಚಿನ ಜನಕುಲೆ ಎಂಕುಲೆಂಚ ಬನ್ನಾಗ ಗಾಲೋಗು ನಕ್ಕುರು ತಿಕ್ಕದ ತಿಮಿಂಗಲ ಬತ್ತು ಈರ್ನೆಟದಾದ ಮಲ್ತೊಂದುಲ್ಲಾರು ಗಾಲೋಗು ತಿಮಿಂಗಲ ತಿಕ್ಕದ ನಕ್ಕುರು ಬತ್ತಾರೆ ಅಂತ ಡೈವರ್ಲೆ ಏರು ಈರೆ ಡೈವರ್ಲೆ ನಮ್ಮ ವಿಮಾನದ ಎನ್ನ ಲೆಕ್ಕಲ ಬೇತೆ ಜನಲ ಬೇಲೆ ಕುಲ್ಲೆ ರತ್ತೆ ಸ್ಟಾಫ್ ಪೂರ ಮಸ್ತ್ ಡೈವರ್ಲೆ ವಿಮಾನ ಸರಿ ಉಂಡತೆ ಸರಿ ಉಂಡು ಡೈವರ್ಲೆ ಇರೇ ದೇಗಿಯೇ ನಮ್ಮ ವಿಮಾನದ ಪೋಪುನ ಮನ್ನ ಟೆನ್ಷನ್ ದೇಗ ಬಿನಿಯೇ ರಿಕ್ಷಾ ಕಾರ್ ಬಸ್ ಸ್ಟಾಂಡ್ ಮಲ್ಲೆಜಿ ವಿಮಾನ ಮಿತ್ತಿ ಹೋಯ್ ಬಕ್ಕ ಸರಿ ಜಿ ಜತ್ತು ನೂಕಲೆ ಪಂಡ ಏನರ್ಥ ಅವನು ಉನ್ನೇನು ಯಾನ್ಗೆ ನೋಡುತ್ತೆ ಬಾರಿ ಬಾರಿ ಅಟೇನು ಯಾನ್ಗೆ ನೋಡುತ್ತೆ ನಿಗಲ್ಲಂಚಿತ್ ನಗುಲ್ ನೆಡ್ದು ಮಿತ್ತದಲ್ಲ ಕೇಂದ್ರ ಆಗುಜಿ ನಿಗುಲಿರುವರು ಒಂಜೇ ಇಲ್ಲಡುಪ್ಪು ನಗಲ ಅದು ಇಂಚಿ ನಗುಲಿ ಸಾಯ್ತು ಇದೆ ಪೂರಾಟ್ ನಮ್ಮ ವಿಮಾನ ಹೋಗಿ ಕಂಪಿಂದ ಮಾಡ್ದ ಇತ್ತ ನಿಗುಲಿರುವರು ಪಾತೇರ್ನೇವನ ಕರೆಕ್ಟ್ ಕೇನಿ ಬೊಕ್ಕ ನಿಗಲಿಗರ ಅದೇ ಕಂಪಿಂದ ಆಪಿನ್ ಒಂಜೆ ದುರ್ಗಾಂಬ ಇಜಿನ ವಿಯರಲ್ ಏನೇಟಿ ಆಪಿನಿಯೇ ನಿಗುಲ್ ರಡ್ಡಿ ಜನಲ್ಲ ಭೂಮಿ ಬಿಡುಪುನ ಪಾತೇರು ಜರಬೇಕು ಒಡೆ ಬಾಣೋರು ಆಪಿನಿಯೇ ನೀವು ಇಡಲೆ
ಹತ್ತಿರಿಗ ಕಂಬುಲ ಕ್ಷೇತ್ರ ಈತ ಮಾತ್ರ ಬುಧರುಂಡು ಇದಕ್ಕೆ ದೇಗಿಯ ಪೊಕ್ಕಡೆ ಬೇತೆ ಕ್ಷೇತ್ರ ಬೋಪಿನ ಮರಲು എന്നമേ കംബ്ലോണി എഡ്ഡെ പുതർത്തും അണ്ണ ഈ പ്രാണിഹിംസ എന്ന് കംബ്ലോണി ഉന്താരത്ത് ഒന്നുമില്ല ಐಕೋಸ್ಕರ ಯಾನು ಬೇತೆ ಕ್ಷೇತ್ರೋಡು ಪುದರ್ ಮಲ್ಪಡುದು ಬೇತೆ ಬೇರೆ ಹೋಗು ದನಿ ಯಾನ್ಲ ಕಂಬುಲದ ಮಲ್ಲ ಅಭಿಮಾನಿ ಆಯ್ತು ಅದು ಇರ್ನಲ ಮಲ್ಲ ಅಭಿಮಾನಿ ಅಂಡ್ ಈರೊಂಜಿ ಬೇತ ಕ್ಷೇತ್ರ ವಿಮಾನ ಬಾಡುವರ್ ಮನ್ನಗ ಯಾನ್ ಆಡ್ತುದು ರಪ್ಪ ಬಾರ್ಬತ್ತೀನಿ ಇರ ಗೊತ್ತಾಂತಿನ ಕ್ಷೇತ್ರಕ್ಕೆ ಎಂಚ ಬೋಪರನ್ ಅತ್ ಕಂಬುಲ ಉಂತವೆ ಬಂದ ಆ ಬುದ್ಧಿಜೀವಿಲಿ ಬನ್ಪರತಿ ಆ ಬುದ್ಧಿಜೀವಿಲಿಗೆ ಕಂಬುಲದ ಬಗ್ಗೆ ತಾದ ಗೊತ್ತುಂಟು ನಮ್ಮ ವರ್ಲ್ಡ್ ದ ಫಾಸ್ಟೆಸ್ಟ್ ಮ್ಯಾನ್ ಉಸೇನ್ ಬೋಲ್ಟ್ ವರ್ಷೈಡಿ ಪ್ರಾಕ್ಟೀಸ್ ಮಾಡ್ತದ್ದು ಗಟ್ಟಿನೆಲ್ಟು ಶೂ ಬಾರ್ದ ಬಲ್ಪುನು 100 ಮೀಟರ್ 9.58 ಸೆಕೆಂಡ್ ಅವೇ ನಮ್ಮ ತುಳುನಾಡದ ಜವನಿರು ಕಾಲಿ ಕಾರ್ಡ್ ಕೆಸರ್ದ ಕಂಡುಡು ಎರ್ಲಿನ ಕಾರ್ಡ್ ರಟ್ಟು ನಂಚಿತ್ತಿನ ಆ ಕೆಸರ್ ನೀರಿಗೆ ತಿಗಲೆ ಬರ್ದು ಕಾಲಿ 10 ಸೆಕೆಂಡ್ಗೆ ಮಂಜಕ್ಕೆ ಮಿಟ್ಟಿನ ನಮ್ಮ ಏತೋ ಕಮಲ ಸೂಟ ಬಂದ್ರೆ ಪ್ರಾಣಿ ಹಿಂಸೆ ಎಂಚಿನ ಪ್ರಾಣಿ ಹಿಂಸೆ ಮೊಗಲು ಒಂಜಿ ತಿಂಗೊಳಗ ಆ ಎರ್ಲೆಗ ಹಾಕುನ ಮಾತ್ರ ತೂತೀನಿ ಒರಿನ 11 ತಿಂಗಳು ಇನಿಪುಟಿನ ಬಾಲದ ಲೆಕ್ಕ ಎಣ್ಣೆ ಪೂಜಿದ ಮೀಪಾದು ಬೋಡಿ ತಿನ್ಪಾದು ಆರಾಮಡ ಜಬಡಾದಿನ ತೂತರೆ ನಮ್ಮ ತುಳುನಾಡದಗಲು ಕಂಬಳದ ಏರ್ಲಿನ ಯಾಪಲ ಪ್ರಾಣಿ ಲೆಕ್ಕ ತೂತುಜಾ ಅರೆಗೊಲಗೈಕಲಗೆ ಜಪ್ಪರ ಬಂಗಾಪುನು ಬಂದು ನಮ್ಮ ಕಿದಕ್ಕೆ ಏಸಿಬಾರ್ದು ನೀಂದರೆ ಸ್ವಿಮ್ಮಿಂಗ್ ಪೂಲ್ ಕಟ್ಟದಿನಗಳು ನಮ್ಮ ತುಳುವೇರೆ ಹಾಕುಂದದೇ ಹಾಕರೆ ನಮ್ಮ ಇಲ್ಲದ ಜೋಕ್ಲೆಗರನ್ನು ಬಿಡ ಹಾಕು ನಮ್ಮ ಒಂದು ನಮ್ಮನ ಜನಕಲೆ ಗೊತ್ತು ಮಲ್ಪಡು ಇತ್ತೆ ನಮ್ಮ ಎರ್ಲಿಯನ್ನು ತೂವಡುಂದಂಡ ಕಂಬಳೋಡು ತೂವಡು ಆಂಡ ನನದ ಜೋಕುಲು ಎರ್ಲಿಯನ್ನು ತೂವಡುಂದಂಡ ಪಿಲಿಕುಲೋಡು ತೂಪುನ ಕಾಲ ಬರ್ರೆ ಬಲ್ಲಿಮೆ ಯಾನು ಒಂದು ಕಂಬಳದ ಕ್ಷೇತ್ರವನ್ನು ಮುಂದುವರ್ಪೆ ಕಂಬಳನ್ನು ವರ್ಪರೆ ಯಾನು ಪ್ರಯತ್ನ ಬರ್ಪೆಂಬೆ ಈರಿ ಕಂಬಳನ್ನು ಖಂಡಿತವಾದ್ಲ ವರ್ಪಡು ಆಂಡ ಒಂಜಿ ಪಾತ್ರ ಕಂಬಳನ್ನು ಜಾನಪದ ಕ್ರೀಡೆ ಆದ ಬುಲೆಪಲೆ ಅವನಿ ಯಾಪಲ ಜುಗರದ ಕಲ ಮಲ್ಪೊಡ್ಚಿ Inita performance was great. Dayapanda onji below the belt joke ittich. Wow. Onji, not even a single one. I would appreciate this and I would clap. ನಮ್ಮ ಟ್ರೈ ಮಲ್ಪೋಡು ಪೂರ ಜನಕ್ಲ ಎಡ್ಯುಕೇಟ್ ಮಲ್ಪೋಡು ಐನಾತ್ ಗುಡ್ ಕಲ್ಚರ್ ಅಂಡ್ ವ್ಯಾಲ್ಯೂ ನಮ್ಮ ಏನ ಉಂಡು ಅವೆನ್ ತೊಚ್ಪಾವಡು ಐ ಥಿಂಕ್ ನಿಗುಲ್ ಒಂಜಿ ಅವೆನ್ ಬೆಂಚ್ ಮಾರ್ಕ್ ಸೆಟ್ ಮಲ್ತಾರ ಎಂಟರ್ಟೈನ್ಮೆಂಟ್ ನೆಸೆಸರಿಲಿ ಡಬಲ್ ಮೀನಿಂಗ್ ಜೋಕ್ಸ್ ಇಜ್ಜಿ ಅವು ಎಕ್ಸಾಂಪಲ್ ನಂಗೆ ಮುಲ್ಪ ತೋಜುಂಡು ಕೆ ಎಂಟರ್ಟೈನ್ಮೆಂಟ್ ಇಸ್ ಎಂಟರ್ಟೈನ್ಮೆಂಟ್ ಇಟ್ ಮೇ ನಾಟ್ ಬಿ ಡಬಲ್ ಮೀನಿಂಗ್ ಜೋಕ್ಸ್ ಆ್ಯಂಡ್ ದ್ಯಾಟ್ಸ್ ವಾಟ್ ಐ ಲವ್ಡ್ ಅಬೌಟ್ ದಿಸ್ ಪರ್ಫಾರ್ಮೆನ್ಸ್ ಎಕ್ಸಲೆಂಟ್ ಏನ ಪರ್ಫಾರ್ಮೆನ್ಸ್ ಭಾರಿ ಸೂಪರ್ ಅದನ್ನು ಭಾರಿ ಶೋಕ ಅದನ್ನು ಪ್ರಶಂಸಾ ಪಂಡ ಇಂಚ ಖಂಡಿತವಾದ ಯಾನ್ ಪರೋಡ್ ಜಾಗಲ್ನ ಒಂಜಿ ಚಪ್ಪಾಳೆದ ಶಬ್ದಡೆ ಗೊತ್ತಾಂಡು ಬಹುಶಃ ನಮ್ಮ ಸಚಿವರು ಅರೇನ್ ತೆಲ್ಪವನ್ ಒಂಚೂರು ಬಂಗದ ವಿಚಾರ ಅಂತ ಬರೋಲ್ಲ ಯಾರೆಲ್ಲ ಬೂರ್ದು ತೆಲ್ತೇರು ಪಂಡ ನಾಡ ನಿಕ್ಲ ಒಂಜಿ ಏತ್ ಬಾರಿ ಮಲ್ಲ ಪ್ರದರ್ಶನ ತೂಪ ಅದು ಕೊಡ್ತಾರೆ ನಿಕ್ಲಿ ಖಂಡಿತವಾದ್ಲ ಬಾರಿ ಎಡ್ಡೆ ವಿಚಾರ ಐಟ್ಲ ಇರ್ನ ಕಾರ್ ಬತ್ತುಡ್ದು ಯಾಕೆ ಮಣ್ಣ ಕಂಬಲದ ವಿಚಾರ ಒಂಜಿ ಡೈಲಾಗ್ ಹಾಕ್ಯಾರ ಮೆಸೇಜ್ ಕೊರಿಯಾರು ಅವು ಖಂಡಿತ ಇರ್ನೆಡ್ದು ಇರ್ನ ಲೆಕ್ಕ ಬೇತೆ ಇರ್ಲ ಪಣ್ಣಿನ ರೀಚ್ ಆಯ್ರ ಸಾಧ್ಯನೇ ಹೆಚ್ಚಿ ಖಂಡಿತ ನಮ್ಮ ಸಚಿವರೆಲ್ಲ ಸದ್ಯಡೆ ಒಂಜಿ ಕಂಬಳ ಮಲ್ಪುನಂಚಿನ ಒಂಜಿ ಪ್ಲಾನ್ ಮಾತ ಪಾಡೋದಿಲ್ಲರು ಸೊ ಅವರಿಗೆ ಮಾತೆಲ್ಲ ಶುಭಾಶಯನ್ ಕೊರ್ಕ ಜೋರಾಯ್ನ ಮಲ್ತೊಂದು ಉಲ್ಲೇರು ನಾನು ಸದ್ಯಡೆ ಕೊಡೋರ ಈ ವರ್ಷ ಆಪುನೆಟ್ ಸೊ ಅವರಿಗೆ ಜೋರಾಯ್ನ ಚಪ್ಪಾಳೆ ಕೊರಲೆ ಇಂಚಿನ ಸಾಧನೆ ವರ್ಷ ಆ ಒಂದು ಪಡು ನಲ್ಲಾತ ನಮ್ಮ ಊರ್ದ ಕ್ರೀಡೆಯನ್ನು ಒಡ್ಪಾವನಂಚಿನ ಬೇಲೆ ಆ ಒಂದು ಪಡು ಅಂಚನೆ ಇತ ನಿಖಿಲ್ನ ಪ್ರದರ್ಶನ ಇಂಚಾತನ ಕೇನು ಅಂಚಿನ ಪೊರ್ತ ತುಂಬು ಪೊಲವು ಸಂದೀಪ್ ಶೆಟ್ಟಿ ಪ್ರಸನ್ನ ಶೆಟ್ಟಿ ಮರ್ವಿನ್ ಶಿರ್ವಾ ಓಕೆ ಸಿರುಕಾದೆ ವಿಜಯನಾಥ್ ವಿಠಲ್ ಶೆಟ್ರು ಶರಣ್ ನೋಲು ಶರತ್ ಮಿತ್ತಿಲಿಪುರ ಖಂಡಿತ ವೇದಿಕೆ ಇತ್ತಪ್ಪನು ಪ್ರಶಂ ಮಾತ್ರ ಅವ್ರ ಬರ್ತನ ಪ್ರಶಂಸಾ ಆಪುಣು ಜೊರಾನ ದಾಟಿದವರ ಕೊಡೋಣ ಎಸ್ ಪರ್ಫಾರ್ಮೆನ್ಸ್ ಬಗ್ಗೆ ಏನು ಪಾತ್ರಜಿ ಅವು ಬಾಕಿದಕ್ಕೆ ಒಳ್ಳೇದು ಮಾತ್ರ ಲಾಸ್ಟ್ ಮೆಸೇಜ್ ಇರ್ತೈತೆ ಅವು ಸೂಪರ್ ಹೆಂಗೆ ಮನಸ್ಸಿಗೆ ಹಾಕೊಂಡು ಭಾರಿ ಸೂಪರ್ ಮೆಸೇಜ್
and it was a correct message. Pannaga the messages barandu epala bete skitted. Mata Nikhil's message was absolutely on dot. English banpere absolutely perfect and correct. Nama 10 ತಿಂಗಳು ಇರಂತಾಗಿದೀಪ ಅಂತ ಅವು ಎಲ್ಲ ತೂಪಿಜರು ನಾವು ಭಾರಿ ಭಂಗದ ವಿಷಯ ಮಾತ್ರ ಈರೊಂದು ಅವು ಜವನೇರ 10 ಸೆಕೆಂಡ್ ಬಲ್ಪುನ ಅವು ಎಲ್ಲ ಎನ್ನ ಮನಸ್ಸು ದುಮ್ಮದಿಂಚಿತ್ತು ನಕುಲ್ಲ ಅಕ್ಕನ ಬಾಡಿ ತುಂಡ వాళ్ళెక్కడ అక్కడ ఫిజిక్ అది లాయకుపుండు ఒక నుంచి బల్పేరు ప్రాక్టీస్ అంత భారీ మళ్ళీ విషయం ఒక కరెక్ట్ పాయింట్ నీకు కంతారు ಪರ್ಫಾರ್ಮೆನ್ಸ್ ಬಗ್ಗೆ ಅಂದಲ್ಲ ಪಾತ್ರಜಿ ಪಾತ್ರದ ಸಾಕಾತಂದು ನನ್ನ ಬಾಕಿ ತಕ್ಕಿಲ್ಲ ಪಾತ್ರ ನಾನು ಮಾತ್ರ ಅಭಯ ಚಂದ್ರ ಸರ್ ಲಾಗಿರ್ ತಿಳ್ತುತ್ತರ ಸೊ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಅಂಜನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ವಾ ಐಕೆ ಅಂತಲ್ಲ ಬಂಜಿ ಪ್ರಶಂಸದ ಪರ್ಫಾರ್ಮೆನ್ಸ್ ಏಪಲ ಇಟ್ ವಾಸ್ ಆಲ್ವೇಸ್ ಒಂಜಿ ಬೇತೆನೆ ಸ್ಟೈಲ್ಡ್ ಬೇತೆಕ್ಲೆಗ್ ಒಂಜಿ ಡೈರೆಕ್ಷನ್ ಗೊರ್ಪಿಲೆಕ್ಕ ಇಟ್ ವಾಸ್ ಎ ಮಾಡೆಲ್ ಮಾತ್ರ ಇನಿತ್ತ ಪರ್ಫಾರ್ಮೆನ್ಸ್ ವಾಸ್ ಗ್ರೇಟ್ ದಾಯ ಪಂಡ ಒಂಜಿ ಬಿಲೋ ದ ಬೆಲ್ಟ್ ಜೋಕ್ ಇತ್ತಿಚ್ಚಿ ವಾ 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 ಒಂಜಿ ನಾಟ್ ಇವನ್ ಎ ಸಿಂಗಲ್ ಒನ್ ಆಂಡಲ ಇಡೀ 20 minutes ಬೂರ್ದು ತೆಲ್ಪಾಯಾರು ಹೊಸ ಈ ಒಂಜಿ ಕಂಬಳದ ಒಂಜಿ ಕಾನ್ಸೆಪ್ಟ್ ಇತ್ತು ಮುಟ್ಟ ಆತಜಿ ಆ ಕಂಬಳದ ಕಾನ್ಸೆಪ್ಟ್ ಕಂಬಳದ ಈ ಇಂಟ್ರಿಕೇಸಿಸ್ ಇಂಚಿನ ಈ ಏತ್ ಸಮಯ ಬಲ್ಪುವೇರಿ ಯಾನ್ಲ ಕಂಬಳ ತೂತೆ ಮಾತ್ರ ಉಂದೆನ್ನ ಮಂಡೆಗೆ ಬುಗುದಿತ್ತಜಿ 10 ಸೆಕೆಂಡ್ ಬಲ್ಪುನ ಪೂರ 130 meters ಈ ಅವು ಎಂಕ್ಲ ಗೊತ್ತಿತ್ತಜಿ ಒಂದು ಇಂಟ್ರಿಕೇಸಿಸ್ಲ ಬತ್ತಂಡು ತುಲೆ ಪ್ರಶಂಸ ಈಸ್ ಒನ್ ಟೀಮ್ ಲೆಟ್ ಮಿ ಟೆಲ್ ಎವ್ರಿ ಒನ್ ಈ ಬಲೆ ತೆಲಿಪಾಲೆಗೆ ಒಂಜಿ ರೇಖೆ ಕೊಡ್ತೀನ ಒಂಜಿ ಡೈರೆಕ್ಷನ್ ಕೊಡ್ತೀನ ಟೀಮ್ ಒಂದು ಕಾಮಿಡಿ ಪಂಡ ಎಂಚ ಆವುಡು ಬಲೆ ತೆಲಿಪಾಲೆ ಪಂಡ ಎಂಚ ಆವುಡು ಒಂಜಿ ತೋಜಾದ ಕೊರ್ದು ಅವು ಮಾತ್ರ ಸ್ಪೆಷಲಿ ಅಗೇನ್ ಅಂಡ್ ಅಗೇನ್ ಐ ಟೆಲ್ ಯು ಅಬೌಟ್ ಶರತ್ ಈ ಮ್ಯೂಸಿಕ್ ಏತ್ ಇಂಪಾರ್ಟೆಂಟ್ ಒಂಜಿ ತೋಜಾದ ಕೊಡ್ತೀನಿ ಒಂಜಿ ಟೀಮ್ಗೆ ಅವು ಶರತ್ ದೇರ್ ಇಸ್ ನೋ ಡೌಟ್ ಈ ಬಲೆ ತೆಲಿಪಾಲೆಗೆ ದ ಸಕ್ಸಸ್ಗೆ Prashamsha is one of the main reasons. There's no doubt about it. Couldn't Sharad also beta team dakla her help on music? Yes. Avanje malla ವಿಷಯ ಪನ್ನಕ ಏಪಲ ನಮ್ಮ ಟೀಮಿಗೆ ನಮ್ಮ ತುಬ ಮಾತಾ ಈ ಬಲೆ ತೆಲ್ಪರೇಟ್ ಬಾಕಿ ಟೀಮ್ಸ್ ಇಟ್ಲ ಆರ್ ಹೆಲ್ಪ್ on music ಕೊರ್ಪಿನ ಅವanje ಅನ್ನ ಮಲ್ಲ ವಿಷಯ ಆಲ್ರೆಡಿ hats off to you sir. And again, I kuda banpini, yours is a fantastic team. And ninja adu nikula onji team undate, avu Tulunadu gonji deveri gortina gift. Okay. All the best. Beautiful performance. Beautiful. Mind blowing. One more thing, Prasanna, irna get up bari show katan, baka irna acting was I think the best among the three today. Irna mujetla irna acting was the best among the three. Baka irna get up bari porli chojor. Onji ತುಳುನಾಡು ಜನ ತೋಜೋರಿ ಮಸ್ತ್ ಖುಷನ್ ಅಂಚನೆ ಇದು ಮಾತು ಗೇಮ್ನಾಗ ಒಂದು ಯಾವತ್ತೆ 2 ಲಕ್ಷ ತಿಂಜಲ್ ನೆಟ್ ಎಸ್ ವೆರಿ ಗುಡ್ ಸೊ ಗುರು ಕಿರಣ್ ಸೊ ಗುರು ಅಣ್ಣ ಎಂಚ ಆತನು ಇಂಕ ಬ್ಯಾಗ್ ಪತ್ತೊಂಬಂದಂಗೆ ಡೌಟ್ ಕೋನ್ ಪೇರು ಪಂಡ್ಲಕ ಬಲೆ ತೆಲಿಪಾಲೆ ಬಂಡ ಪ್ರಶಂಸ ಬಂಡ ಬಲೆ ತೆಲಿಪಾಲೆ ಆದಿತ್ತಂಗೆ ನಿಖಲು ಎಂಚಿನ ಹೆಂಗೆ ಅರ್ಥ ಆಯ್ತು ದಯದ ಬಣ್ಣಾಗ ಒಂಜಿ ಜನಕಲ್ನ ಪಲ್ಸ್ ಬತ್ತನು ಅನ್ಬೇರು ಪ್ರತಿ ಸರ್ತಿ ಒಂಜಿ ಹೊಸ ಪರ್ಫಾರ್ಮೆನ್ಸ್ ಮಲ್ಪನಾಗ ಹೊರ ಎಡ್ಡೆ ಮಲ್ತಂಡ ಇನಿ ದುಂಬುದ ಕೇಸ್ಲಾಂಡ್ ಹೊರ ಎಡ್ಡೆ ಮಲ್ತನ ನೆಕ್ಸ್ಟ್ ಟೈಮ್ ಸಾಧಾರಣ ಬತ್ತನಲ್ಲಿ ನಡಪುಜಿ ಬೇತಕಲ ಎಡ್ಡೆ ಮಲ್ತನ ವರ್ಕೌಟ್ ಆಪುಜಿ ಅಕ್ಕಲ್ನ ದುಂಬುದ ರೆಕಾರ್ಡ್ ನಕಲು ಬ್ರೇಕ್ ಮಲ್ಪಡು ಸೊ ಪ್ರತಿ ಸರ್ತಿ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಆಪುಂಡು ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಅಂಟ ಸ್ಟಾರ್ಟಿಂಗ್ ವಿಸಿಲ್ ಬರ್ಪುಂಡು ಐದು ಬೊಕ್ಕ ಬರ್ಪುಂಡು ಅದು ಓಡು ಮುಕ್ಕಲಂಚತ್ ಪ್ರತಿ ಸರ್ತಿ ಕೊರೊಂದುಲ್ಲೇರು ಕುಡೊಂಜಿ ಎಂಚಿನ ಪ್ಲಸ್ ಪಾಯಿಂಟ್ ಒಂಜಿ ಟೀಮಿಗೆ ಸಕ್ಸಸ್ ಬತ್ತಿ ಬೆಟ್ಟಿಗೆ ಪ್ರತಿ ಒಂದು ಟೀಮಿಗೆ ಸಕ್ಸಸ್ ಬತ್ತಿ ನೆಕ್ಸ್ಟ್ ಟೈಮ್ ಪಿರ ಕಾಂಪಿಟೇಷನ್ ಪೋನಾಗ ಏರ ಕುಡನಿ ನಮ್ಮನ್ನ ಹಾಕಂಡ ಪನ್ಪಿನ ಡೌಟ್ ಇಡಿಚಿ ಎಂಕುಲ್ ವಿನ್ನರ್ಸ್ ಬಂದು ದೂರ ಕುಲ್ ನಕುಲು ತಂಕಾಯ್ತು ನಮ್ಮ ಹತ್ರ ಬರಲಿ ಖಂಡಿತ ಎಂಕ ನ್ಯೂಸ್ ಲೀಕ್ ಆದಿತ್ತು ಒಂದು ಕಂಬಳದ ಜನ ಫ್ಲೈಟ್ ಪಾಡೋನು ಒಂದು ಸೊ ನಾ ಯಾನ್ ರೆಡಿ ಆದಿತ್ತೆ ಓಕೆ ಈ ಸರ್ತಿ ಎನ್ನ ಲೆಕ್ಕೋಡು ಮರುವಿನ ಜಾಸ್ತಿ ಉಂಡೊಂದಿರ್ತದೆ ಎನ್ನ ಲೆಕ್ಕೋಡು ಕ್ಯಾಲ್ಕುಲೇಷನ್ ಮರುವಿನ ಜಾಸ್ತಿ ಇರ್ತದೆ ಯಾನ್ ಎಂದಿನ ಎಂಟರ್ಟೈನ್ಮೆಂಟ್ ಹೆಂಗೆ ದಿಕ್ಕದಿಸಿ ಅಂಡ ಪ್ರತಿ ನಾನು ಎಂಚ ಪಣ್ಣಗ 20 ನಿಮಿಷ ಎಂಚ ಪೋಂಡು ಗೊತ್ತಿಸಿ ಬೊಕ
ಪ್ರತಿ ಸರ್ತಿ ಒಂಜಿ ಎಡ್ಡೆ ಪಾಯಿಂಟ್ ದೆತ್ತೊನ್ನ ಅಂದ್ರೆ ಈ ಸರ್ತಿ ಐ ಥಿಂಕ್ ನೇತ್ರಾವತಿ ಪೆತ್ತ ಒಂದು ರಡ್ಡು ಆಂಡ್ ಬತ್ತಂಡು ಮಾತ್ರ ಕಂಟಿನ್ಯೂ ಆಂಡ್ ಕಂಬಳ ಐ ಥಿಂಕ್ ಈ ಸರ್ತಿ ಇತ್ತು ಒಂದು ಫಸ್ಟಿಗೆ ಬರ್ತೇನೆ ಆ್ಯಕ್ಚುಲಿ ಒಂದುಲ ಎಡ್ಡೆ ಥಿಂಗ್ ಒಂಜಿ ದಾದ ಬಣ್ಣಾಗ ಈ ಪ್ರಾಣಿ ಹಿಂಸೆ ಅವಾರ್ಡ್ ಎವ್ರಿಥಿಂಗ್ ಉಂಡು ಅವು ಪನ್ಪಿನ ಪ್ರತಿಯೊಂದು ಆಂಡ ಜಾನಪದ ಕಲೆ ಅದರ ನಮ್ಮ ಕಲ್ಚರ್ ಪನ್ಪಿನ ಉಂಡು ಕಲ್ಚರ್ ಬಣ್ಣ ಒಂದು ಅಡ್ಡ ಬರ್ರೆ ಬಲ್ಲಿ ಏತ ಬುದ್ಧಿಜೀವಿ ಅಣ್ಣ ನಮ್ಮ ಇಟ್ಟು ಎರುಕುಲಿನ ಅಂಚೆನ್ ತೂಪೇರು ಬಂಗಾರ ಬಲ್ಲಿ ಕರೆಕ್ಟ್ ಮತ್ತೆ ಪನ್ಪೆ ಏರೋಕ್ಲಿನ್ ಅಂಚೆನ್ ತೂಪೇರು ಮಕ್ಕಳು ಅವೇನು ಭಾರಿ ಪೊರ್ಲುಡು ಪಾಡ್ಯಾರ 10 ಸೆಕೆಂಡ್ದ ಉಂಡು ನಮ್ಮ ಇಟ್ಟು ಆನಂದ್ ಶೆಟ್ಟಿ ಒಲಿಂಪಿಕ್ಸ್ಗೆ ಏಷ್ಯಾಡ್ಗೆ ಹೋಗ್ತೀನಿ ಏಷ್ಯಾಡ್ಗೆ ಮುಲ್ಪಡ್ದೆ ಕಂಬಳಾರ್ದು ಬಿದಾಡ್ದೀನಿ ಕಂಬಳದ ಪರ್ಫಾರ್ಮೆನ್ಸ್ ಓದು ಲೈದಿನ ತಂದೆ ಅಥ್ಲೆಟಿಕ್ ಪ್ರಾಕ್ಟೀಸ್ ಬೋದು ಒತ್ತಿನತ್ತೆ ಸೊ ಆ್ಯಕ್ಚುಲಿ ಕಂಬಳ ಈ ಕ್ರೀಡೆಡ್ದು ಏನಲ್ಲ ಕೊಡು ನನ್ನ ಒಲ್ಲ ಒಲಿಂಪಿಯಾಡ್ ವಿನ್ನರ್ಸ್ ಕುಡ್ಲದ ಲಾಭಿನ ಡೌಟ್ ಇಜ್ಜು ನೇನು ಬುಲೆಬೋರ್ಡ್ ನಮ್ಮ ಒಂದೇ ನಮ್ಮ ಜನಪದ ಕಲೆನ ಪ್ರಮೋಟ್ ಮಲ್ದಿನ ನಮ್ಮ ಯಕ್ಷಗಾನ ಅವಾರ್ಡ್ ಕಂಬಳ ಅವಾರ್ಡ್ ಈ ಒಂದೇಟು ಪರ್ಫಾರ್ಮೆನ್ಸ್ ಹ್ಯಾಟ್ಸ್ ಆಫ್ ಟು ಯು ಗೈಸ್ ಯಾಪಂಡ ಎವ್ರಿಬಡಿ ಒರಿಯವರೇನು ಪನ್ಪಿನಜ್ಜಿ ಯಾನ್ ನಿಕ್ಕಲ್ನೊಟ್ಟಿಗೂ ಒಂದು 4 ದಿನ ಇತ್ತೆ ಇದೇ ಊರಿಡಿತ್ತೆ ಯಾನ ಒಂಜಿ ಖುಷಿಯಿಂದ ಅದ ಬಣ್ಣ ಒಂಜಿ ಕಲಾವಿದರಿಗೆ ಇತ್ತಿನ ಒಂಜಿ ಎಡ್ಡೆತನ ಯಾಮನ್ಪಿನ ಪ್ರತಿಯೊಂಜಿ ಇತ್ತೆ 4 ಜನ ನಿಕ್ಕಲ್ನ ಕಾಂಬಿನೇಷನ್ ಬೊಕ್ಕ ಯಾಮ ಪನ್ಪುಂಡೈತೆ ಶರತ್ನ ಬಗ್ಗೆ ಪಾತಿಯರು ಯಾಂತುತ್ತೆ ಮವಿನ್ ಐ ಹ್ಯಾವ್ ಸೀನ್ ಮವಿನ್ ಪ್ರಸನ್ನ ಸಂದೀಪ್ ಒಂಜಿ ಖುಷಿ ಆಪಿನಿ ನಿಕ್ಲಿಗ ಅಹಂಕಾರ ಇಜ್ಜಿ ಬೊಕ್ಕ ಬೇತಕ್ಲೆ ಹೆಲ್ಪ್ ಮಲ್ಪುನ ಬುದ್ಧಿ ಬಣ್ಣಗ ಎಡ್ಡ ಕಲಾವಿದ ಲಕ್ಷಣ ಮನಸ್ಸದ ಪೋಡಿಗೆ ತಿನ್ನಕಲು ಮಾತ್ರ ಅಕುಲ್ನವಲೆ ಬೇಲಿ ಬಾಡ ಅನ್ನೋದನ್ನು ಒಂಜಿ ದೇವರಡತ್ತು ನಿಕುಳ ನಟವನ್ನು ಒಟ್ಟಿಗೆ ಉಪ್ಲೆ ಥ್ಯಾಂಕ್ ಯು ವಾ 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 4 ಬಾಲ್ ಸಂದೇಶ ಕೊರಿಯಾರ ನಮ್ಮ ಮುಗುರನ್ನೇ ಸೊ ಖಂಡಿತ ಕರೆಕ್ಟ್ ಆನ ವಿಚಾರ ಎಣ್ಣೆಲ್ಲ ಕೆಲವರು ಬಂದಿದ್ದಾರೆ ಪ್ರಶಂಸೆ ಈ ಸಲ ಬರಂದ್ಯ ಸೋತನ ಮರೆಯದ್ದ ಪ್ರಶ್ನೆ ನಾನು ఆయన మాట మీరుది నీకు బయదల పండినాడు ఖండితాబాద్లో ఏత సెల్యూట్ ఆకలం కమ్మే సో అయితే పాకి హెగడే దాదా అని పేరుకి ఏం కావాలి అది లీలాధర సార్ మిత్లిపుల్య ಖಂಡಿತ ಲೆಪ್ಪರ್ ಎತ್ತನ್ರಿ ಆಕ್ಚುಲಿ ಲೆಪ್ಪರ್ ಎಸ್ ಜೋರಾನ ದಾಟಿ ಬಟ್ಟೋಡು ನಾಟಕ ತಂಡನು ಕಟ್ಟೊಂದು ಇಂಚಿನ ಕಲಾವಿದರನ್ನು ನಮಗೋಸ್ಕರ ಗಿಫ್ಟ್ ಕೋರ್ನಾರಂದು ಪಂಡ ಖಂಡಿತವಾದ್ಲ ತಪ್ಪತ್ತೆ ಸೋಲ್ಮೇಲೆ ಖಂಡಿತ ಅರೆ ದಾಯಿಗೆ ಈ ನಮ್ನೆ ಸೊಲ್ಮೆ ಸಂದಾಯ ಎಂದು ಪಂಡ ನಾಡ ಇಂಚಿನ ಕಲಾವಿದರು ಬಲೆ ತೆಲಿಪಾಲೆಗೆ ಪರಡು ನಾಡ ಐಕ ಕಾರಣೀಭೂತರು ಲೀಲನೆ ಖಂಡಿತವಾದ ನಲ್ಲಾತ ಇಂಚಿನ ಕಲಾವಿದರಿಗೆ ಈ ಜನ್ಮ ಕೊರೊಂದು ಬ್ಲಾಕ್ಲೆಗೆ ಪ್ರೋತ್ಸಾಹ ಮಂತೊಂದು ಬ್ಲೇ ವಾ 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 Excellent, mind-blowing, wow, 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 wow. ಯಾನ್ ಪಣ್ಪಿನ ಶಬ್ದ ಕಡಿಮೆನೆ ಹಾಕೊಂಡು ಕ್ಲಾಪಿಂಗ್ ಗೊತ್ತಾವೊಂದುಂಡು ಏನ ಉಂಡಂದು ಎವ್ರಿ ಟೀಮ್ ಏಪ ಪರ್ಫಾರ್ಮ್ ಮಲ್ಪುಂಡು ಒಂಜಿ ಲೆವೆಲ್ ಸೆಟ್ ಮಲ್ಪುಂಡು ಅವು ಲೆವೆಲನ್ನು ಎವ್ರಿ ಟೈಮ್ ಬ್ರೇಕ್ ಮಲ್ತದ್ದು ಅವು ಲೆವೆಲ್ನ ಕೂಡ ಸೆಟ್ ಮಲ್ಪುವೇರು ಅವು ಒಂದು ಟೀಮ್ ಬಲೆ ದೆಲ್ಪಾಲೆ ಈಸ್ ಆಲ್ಸೋ ವೆರಿ ಲಕ್ಕಿ ಆ್ಯಂಡ್ you also are very lucky to be in Bale Talpale. I feel very lucky being here right now. What I would say is nigalna chemistry prativaryanala itu shokundu. It's like you are made for each other. Thank you. I mean everyone did so wonderful, so natural. Best part undu performance da unde ittundu yan kelav performances tu ondulle ನಮ್ಮ ಕಮ್ಯುನಿಟಿನ ರೆಪ್ರೆಸೆಂಟ್ ಮಲ್ತೊಂದುಲ್ಲ ಅದಾಗ ಬಿಗಿನಿಂಗ್ ನಿಗುಲ್ ವಾಲೆ ಕೂಡ ಮಲ್ದ ನಿಗುಲ್ ಕಲ್ಚರ್ ತೊಚ್ಪಾಯರ್ ತುಳುನಾಡು ಕಲ್ಚರ್ ಏನ ಉಂಡು ಸೊ ಯು ಟುಕ್ ದ್ಯಾಟ್ ಇನ್ ದ ಹೋಲ್ ಥಿಂಗ್ ಐಟ್ ದಲಲ ಡಬಲ್ ಮೀನಿಂಗ್ ದ ಜೋಕ್ಸ್ ಇತ್ತು ಐ ವುಡ್ ಅಪ್ರಿಷಿಯೇಟ್ ದಿಸ್ ಆ್ಯಂಡ್ ಐ ವುಡ್ ಕ್ಲಾಪ್ ನಮ್ಮ ಟ್ರೈ ಮಲ್ಪೋಡು ಪೂರ ಜನಕ್ಲ ಎಡ್ಯುಕೇಟ್ ಮಲ್ಪೋಡು ಐನಾತ್ ಗುಡ್ ಕಲ್ಚರ್ ಆ್ಯಂಡ್ ವ್ಯಾಲ್ಯೂ ನಮ್ಮ ಏನ ಉಂಡು ಅವೆನ್ ತೊಚ್ಪಾವಡು ಐ ಥಿಂಕ್ ನಿಗುಲ್ ಒಂಜಿ ಅವೆನ್ ಬೆಂಚ್ ಮಾರ್ಕ್ ಸೆಟ್ ಮಲ್ತಾರ ಎಂಟರ್ಟೈನ್ಮೆಂಟ್ ನೆಸೆಸರಿಲಿ ಡಬಲ್ ಮೀನಿಂಗ್ ಜೋಕ್ಸ್ ಇಜ್ಜಿ ಅವು ಎಕ್ಸಾಂಪಲ್ ನಂಗೆ ಮುಲ್ಪ ತೋಜುಂಡು ಕೆ ಎಂಟರ್ಟೈನ್ಮೆಂಟ್ ಇಸ್ ಎಂಟರ್ಟೈನ್ಮೆಂಟ್ ಇಟ್ ಮೇ ನಾಟ್ ಬಿ ಡಬಲ್ ಮೀನಿಂಗ್ ಜೋಕ್ಸ್ ಆ್ಯಂಡ್ ದ್ಯಾಟ್ಸ್ ವಾಟ್ ಐ ಲವ್ಡ್ ಅಬೌಟ್ ದಿಸ್ ಪರ್ಫಾರ್ಮೆನ್ಸ್ ಎಕ್ಸಲೆಂಟ್ ಅಂಚನೆ ಸದ್ಯಕ್ಕೆ ನಮ್ಮೊಟ್ಟಿಗೆ ಮಾನ್ಯ ಸಚಿವರಾರಂಜಿನ ಅಭಯಚಂದ್ರ ಜೈನರು ಆರ್ಲ ಕೋಟಿ ಚೆನ್ನಯ್ಯ ಪನ್ಪುರಂಜಿನ ಕಂಬಳದ ಗುರ್ಕಾರ್ರಾರು ಸೊ ಆರು ಅರೆಗೆ ಇಂಚಾನದಕ್ಕೇನಿಗ ಪ್ರಶಂಸೆ ಅದಕ್ಕಲೆ ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಕಂಬಳ ಉಂತುನಂಚಿನ ಒಂಜಿ ಪರಿಸ್ಥಿತಿ ಬರ್ಪುನಂಚಿನ ಸಂದರ್ಭಡು
ಇನಿ ಕಂಬಳ ಉರಿಯೋಡು ಕಂಬಳದ ಪೂರ ಜೋಕ್ಲಿನ ಪೂರ ಒಂದು ಸೇರ್ಪಡೆ ಮಲ್ತದಂಜಿ ಎಡ್ಡೆ ಸ್ಕ್ರಿಪ್ಟ್ ತಯಾರು ಮಾಡಿದರೆ ಐಕ್ ಸಲಾದ ಅಭಿನಂದನೆಯನ್ನು ಸಲ್ಲಿಸಾಬೆ ಮೂಜಿ ಜನಲ ಭಾರಿ ಪೊರ್ಲುಡು ಆ್ಯಕ್ಟ್ ಮಾಡಿದರೆ ಐಟ್ಲ ಇನಿ ಎಂಗ್ಲ ಗುತ್ತಿನಾರಾದ್ರೆ ಅವೇ ರೀತಿ ಎಂಗ್ಲ ಆರ್ ಸ್ಟ್ರೆಸ್ ಅವೇ ರೀತಿ ಪೈಲಟ್ ಮೂಜಿ ಜನಲ ಅದ್ಭುತವಾಯಿನ ಆ್ಯಕ್ಟಿಂಗ್ ಮಾಡಿದರೆ ಅಕ್ಳಿಗೆ ಅಭಿನಂದನೆಯನ್ನು ಸಲ್ಲಿಸಾಬೆ ಐಟ್ಲ ಒಟ್ಟಿಗೂ ಲೀಲಾಧರಣ್ಣಾಗಲ ಅಭಿನಂದನೆ ಸಲ್ಲಿಸಾಬೆ ಆರ್ನ ಸಪೋರ್ಟ್ ಎಂಗ್ಲ ಈ ಮೂರು ಜನ ಆರ್ಟಿಸ್ಟ್ನಾಗ್ಲಿಗೆ ಆರು ಕೊಡ್ತಿನ ಸಪೋರ್ಟ್ ಹತ್ರ ಮಲ್ಲ ಒಂಜಿ ಪೊರ್ಲುದ ಇನಿ ಸ್ಕ್ರಿಪ್ಟ್ ಮುಲ್ಪ ತಯಾರಾತಂದು ದಾಯ ಬಂದ ಪ್ರತಿ ಸರ್ತಿ ಬಲೆ ಪಾಲೆಗೆ ಬಂದ ಬೇತೆ ಬೇತೆ ರೀತಿದ ಸ್ಕ್ರಿಪ್ಟ್ ತಯಾರು ಮಾಡ್ತದೆ ಮೂಲ ಸಕ್ಸಸ್ ಆದ್ಬೋತಾರೆ ಇನ್ನಿಲ್ಲ ಒಂದು ಎಡ್ಡೆ ಸ್ಕ್ರಿಪ್ಟ್ ಕೊಡ್ದು ಜನ ಮನ್ನಣೆ ಅಕ್ಲ ಪಡೆದೇರು ಪಂಡ್ರಯ್ಯನ ಇಚ್ಛಿಸಬೆ ಅಂಚನೆ ಸುರೇಶ್ ಶೆಟ್ಟರ್ ನಮ್ಮ ಡುಗುಲೇರು ಆರೇಗೆ ಎಂಜಾಣಿಗೆ ಏನ್ ಗವಲೆ ಎನ್ನ ಊರ್ದ ಬಾರಿ ಕೊಂಡಡದ ಜೋಕು ಪ್ರಸನ್ನೆ ಅಂಜನೆ ಸಂದೀಪ್ ಮೆರ್ವಿನ್ ಬಕ ನಮ್ಮ ಶರತ್ ಅಣ್ಣೆ ಒಂಜಿ ಟೈಮುಡು ಯಾನು ಸುರೇಶ್ ಅಣ್ಣನ ಊರ್ದಯ ಕಾಪುದಯ ಪಂಡಿನ ಇತ್ತ ಯಾನು ಕಾಪುದ ಪ್ರಶಂಸಾ ತಂಡದ ಊರ್ದಯ ಪಂಡ್ರೆ ಹೆಂಗ್ ಪೇರ್ಮೆ ಅವನು ಬಹುಶಃ ಒಂಜಿ ಇರುವ ಗಾಡಿ ಜನ ಬೋದರೆ ಹೆಂಗಲ್ಲ ಊರ್ ತಗೊಂಡು ಇರುವ ಗಾಡಿ ನನ್ನ ಅಗಲ್ನ ಆಂಡಲ್ ಆಗಲಿಗ ಆ ಸಕ್ಸಸ್ ಆ ಮಂಡೆ ಪೋತು ಇನ್ನಿಕ್ಕಲ ಅವೇ ನಯ ವಿನಯ ಒಂಜಿ ಮಲ್ಲಗಲಿ ಕೊಟ್ಟಿನ ಭಕ್ತಿ ಒಂದು ಒಂಜಿ ಕಲಾವಿದಾಗ ಬೋಡಿದ್ರೆ ಮಲ್ಲ ಸಂಪತ್ತಿಗೆ ಅವೇನು ಬಾರಿ ಪೂರ್ಣುಡು ಕಾಪಾಡೋದಿಲ್ಲೇರು ಹೆಂಗೆ ಖುಷಿಯಾಗಿ ಬಂದಾಗ ಒಂಜಿ ಲಕ್ಷಾಂತರ ಜನ ಇನ್ನೆಲ್ಪ ಕಾತೊಂದಿಲ್ಲೇರು ಹೆಂಗಲ್ಲ ಆ ಪರಿಸರ ಪೂರ ಏನು ಬಂದಾಗ ಪಂಡಿರ್ ಒಡಿ ಏನು ನಮ್ಮ ಟಿವಿ ದಾಡಿ ಪೋಪಿ ಬಂದಾಗ ಅಂಜ ನಮ್ಮ ಟೀಮಲ್ಲ ಪೋತನು ಮಾರೆ ಅಲ್ಪ ಒಂಚೂರು ಎಂಗಲೆಲ್ಲ ಮಸ್ತ್ ನಿರೀಕ್ಷೆ ಪಂಚಿನ ವಿಷಯ ಪಂಡಿರ್ ಅಂಚ ಅದು ನಿಗಲೆ ಮಾತಿರಲ್ಲ ಆ ಲೀಲಣ್ಣನ ಸಾರಥ್ಯೋಡು ನಿಗಲು ಒಂಜಾದು ಉಪ್ಪೋಡು ದೇವರು ನನಾತ್ ನಿಗಳ ಕಲಾ ಸೇವಲ್ ಯೋಗ ಬಗ್ಗೆ ಕೋರ್ಡು ಪಂಡದು ಭಾರಿ ಖುಷಿ ಆಗ್ಬೋದು ಮುಪ್ಪರೆ ಆ ದೇವರು ನಿಗಲೆ ನನಾತ್ ಒಂದು ಆಶೀರ್ವಾದ ಪಂಡು ಕೇಳೊಂದು ವಾಂಚನೆ ನಮ್ಮೊಟ್ಟುಗುಲೇರು ಮುಂಬೈ ಬಂಡರ ಸಂಘದ ಗುರ್ಗಾರ ನಂಜುನ ವಿಶ್ವನಾಥ ಶೆಟ್ರ್ ಅರೆಗೆಂಜಾಂಡ್ ಕೇನ್ ಗಬಲೆ ನಮಸ್ಕಾರ. ಲೀಲಾಧರಣ್ಣನ ಸಾರಥ್ಯದ ಪ್ರಶಂಸಾ ಕಾಪು ಭಾರಿ ಶೋಕದ ಎಕ್ಸಲೆಂಟ್ ಪರ್ಫಾರ್ಮೆನ್ಸ್ ಗ್ರೇಟ್ ಭಾರಿ ಶೋಕದ ಆ್ಯಕ್ಟಿಂಗ್ ಮ್ಯೂಸಿಕ್ ಪ್ರತಿ ಒಂಜಿಲ್ಲ ಒಂಜಿ ಚೂಲ ತಪ್ಪಂದ ಒಂಜಿ ಕಾಮಿಡಿ ಡೇ ಒಂಜಿ ನೆಡ್ದು ಜಾಸ್ತಿ ಮಲ್ಪರ ಸಾಧ್ಯನೇ ಎಂಚಿನಲ್ಲ ಅಂಚಿನ ಒಂಜಿ ಗ್ರೇಟ್ ಪರ್ಫಾರ್ಮೆನ್ಸ್ ಕೊಡ್ತೇವೆ ಗೊತ್ತಿನಾರ ಇರು ಮಾರ್ದು ಫ್ಲೈಟ್ ಬೋಡುಂದುಜಿ ಕಂಬಳ ನಮ್ಮ ಸಂಸ್ಕೃತಿ ಅವು ಏಪಲ ಉಂತುಜಿ ಅವೇನು ಎರಡಲ ಉಂತಾರಲ್ಲ ಆಪುಜಿ. ಥ್ಯಾಂಕ್ ಯು. ಬಾರಿ ಪೊಲ್ಲಗಂಟದ ಪಾತ್ರನ ಬಂಡರು ಉಡಲಿಂಜಿನ ಸೊಲ್ಮೇಲೆ ಅಂಜನೆ ನಿಖಲ ಬಾರಿ ಶೋಕದ ಪ್ರದರ್ಶನ ಕೊಡ್ತಾರೆ ಬ್ಯಾಗ್ ಬದಂ ಬೈದಾರು ಸುಡಿಕೇಸಿ 2 ಲಕ್ಷ ಕೊಂಡ್ಪರ್ ಎಂದು ತೋಜೊಂದುಂಡು ಮಾತ ಬಂದ್ಬಿಟ್ಟು ಯಾಕಲ್ಲಿ ಬರ್ಪೇರು ಕೊಂಡ್ಪೇರು ಸೊ ಇಂಜನೆ ಬರೋಂದಪ್ಲೆ ಏತ ಸೀಸನ್ ಮತ್ತಲ್ಲ ಬರೋಂದುಪ್ಲೆ ಏತ ಬಿಸಿ ಇತ್ತಲ್ಲ ಒಂಜಿ ಅಪ್ಪನ ಇಲ್ಲಿಂದ ಬರೋಲಿಂದ ಇಡ ಬರೋಂದು ಪ್ಲೇ ಮೂಲ ಪ್ರದರ್ಶನ ಕೊರೊಂದು ಪ್ಲೇ 3 ಲಕ್ಷ 4 ಲಕ್ಷ ಜಾಸ್ತಿ ಆಗ್ಬಿಡದೆ ಕೊಡೋಂದು ಪ್ಲೇ ಬಿಡಲಿಂಜಿನ ಸೊಲ್ಮೇಲೆ ಮಾತಿರಲ್ಲ. ಪ್ರಶಂಸಾ ಬತ್ತನ ನಾಡ ಖಂಡಿತವಾದ್ಲ ಬಂಜಿಬೇನ ಆಪುನು ಪನ್ಪುನ ಸತ್ಯದ ಪಂಡ ಬಂಜಿಬೇನ ಒಂದು ತೆಲ್ತು ಬಂಜಿಬೇನ ಒಂದು ಮರದ ದಾದ ಪಂಡ ನಾಡ ಗಟ್ಟಿ ಬೋದು ಚೋಚ ಪಂಡ ಜೆಪ್ಪುನು ಸಂಜಾದ ಪೋಪನೆಗೆ ತುಂಬ ಪನ್ಪುನಂಜನ ವಿಚಾರ ದಾದಂತ ಪಂಡ ನಾಡ ಪೊರ್ಲ ಗಂಟದ ಒಂದು ವೇದಿಕೆ ನಿರ್ಮಾಣ ಅವ್ರ ನಾಡ ಸುಮಾರು ಜನ ಸಹಕಾರ ಉಂಡು. ಕೇನ್ ಪ್ರಾಪರ್ಟೀಸ್, ಸಿಟಡೆಲ್ ಡೆವಲಪರ್ಸ್, ಅಂಜನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, ಅಂಜನೆ ಅರುಣಾ ಮಸಾಲಾಸ್, ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಿಮೆಂಟರ್, ನಿಪ್ಕಾನ್ ಮೆಕ್ಲೆಗ್ ಮಾತೆರೆಗ್ಲ ಉಡಲ್ ನಿಂಜಿನ ಸೊಲ್ಮೇಲು ಅಮ್ಮ ಬಂಜಿಬೇನ ಒಂದು ಸೊ ನಿಕ್ಲೆಗ್ಲ ಬಂಜಿಬೇನ ಒಂದು ಪು ಅಂಚಾದ ಒಂಚೂರು ಆರಾಮದೆ ತೊಲ್ಲೆ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲ್ ಮೂಜದ ಅಕೇರಿದ ಒಂಜಿ ಪ್ರದರ್ಶನ ತೂದಾಂಡ್ ಬೂರು ತೆಲ್ತದಾಂಡ್ ನನ್ನ ಒರಿದಿನ ಅಂಚಿನ ಮಾಮಲ್ಲ ಪ್ರಶ್ನೆ ದಾದ ಪಂಡ ನಾಡ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲ್ ಮೂಜದ ವಾರೀಸುದಾರರು ಏರಾಪೇರು 2 ಲಕ್ಷದ ಇನಾಮು 11 ಬೋಪುನಂಚಿನ ಸೂಟ್ ಕೇಸ್ ಎರ್ನ ಕೈಟುಂಡು. ಈ ಪ್ರಶ್ನೆಗೆ ಉತ್ತರ ತಿಕ್ಕೊಡು ನಾಡ ಖಂಡಿತವಾದ ನಿಖಿಲ್ ಒಂಚೂರು ಕಾಪಾಡಾಪುಡು ಕಾತರ ನಾಡ ನಮಗೆ ಬಡಾದು ಉಂಡು ನಾಡ ಐಗು ರುಚಿ ಜಾಸ್ತಿ ಅಂಜಾದು ನಿಖಿಲ್ ಕಾಪಾಡು ಕಾತಿ ಬೊಕ್ಕ ಗೊತ್ತಾಪುಡು ಏರಾಪೇರು ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲ್ ಮೂಜತ ವಿನ್ನರ್. ಈ ಮಲ್ಲ ಪ್ರಶ್ನೆಗೆ
ಉತ್ತರ ಖಂಡಿತವಾದ್ಲ ತಿಕ್ಕುಡು ಇನ್ನಿತ ಈ ಒಂಜಿ ಸಂಚಿಕೆಯನ್ನು ಮುಗಿತೊಂದಿಲ್ಲ ನನ್ನ ದುಂಬುದ ಸಂಚಿಕೆಡು ಆ ಒಂಜಿ ಮಲ್ಲ ಪ್ರಶ್ನೆಗೆ ಉತ್ತರ ಖಂಡಿತವಾದ್ಲ ತಿಕ್ಕುಡು ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲ್ ಮೂಜತ ವಿನರ್ ಈ ಪ್ರಶ್ನೆಗೆ ಉತ್ತರ ತಿಕ್ಕೋಡು ಒಂದು ನಿಖಿಲ್ಲ ಕಾತೊಂದಿಲ್ಲ ಯಾಳ್ನ ಕಾತೊಂದಿಲ್ಲ ಕಾತೊಂದು ಪ್ಲೇ ಅದು ದೊಡ್ಡಗು ತೂ ಒಂದು ಪ್ಲೇ ನಮ್ಮ ಟೀಮ್ ಒಂಜರ ಸಾರ ವರ್ಷ ಇತಿಹಾಸ ಪೊಂಚಿತ್ತಿನ ಶಾಸ್ತವ ಶ್ರೀ ಭೂತನಾಥೇಶ್ವರ ದೇವಾಲಯದ ಆ ನಡೆಟ್ಟೆ ಒಂಜಿ ಗರ್ಭಗುಂಡದಲೈ ಮೂಜಿಲಿಂಗದ ಉರುವಾದ ಉಂತಿನ ಒಂಜಿ ವಿಶೇಷವಾಯಿನ ಈ ಸಾನ್ನಿಧ್ಯಡು ನಡತಿನ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸಲ್ ಮೂಜತ್ತ ಅಕೇರಿದ ಸುತ್ತಲು ಮಾತ ಮುಗಿದನು ಇತ್ತ ಇನಾಮಿ ಎರೆಗ ಬನ್ಪಿಂಚಿತ್ತಿನ ತೀರ್ಮಾನ ಬರ್ಪಿಂಚಿತ್ತಿನ ಪೊರ್ತು ನಮ್ಮ ಪೆರ್ಮೆದ ಕಲಾವಿದರ್ನ ಆ ಚಾತುರ್ಪುನು ಲತ್ತದು ಆ ಜತ್ತದು ತೂಂಕುದು ಅಂಚಿ ದಂಗಂದಿ ಲೆಕ್ಕ ಇಂಚಿ ಒರ್ದಂದಿ ಲಂಚ ಬೊಕ್ಕೊಂಜಿ ಕಡೆಕ್ ತೊಲಂಕಂದಿ ಲೆಕ್ಕ ತೀರ್ಪುಗಾರರು ತೀರ್ಪು ಕೊಡ್ತಾರೆ ಬಂದಲ ಇತ್ತ ಇನಾಮ್ ಪಟ್ಟುನ ಲೇಸು ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ಮೂಜತ್ತ ಇನಾಮ್ ಪಟ್ಟುನ ಲೇಸಿಗೆ ಪರಮ ಪೂಜ್ಯ ಗುರುಪುರ ವಜ್ರದೇಹಿ ಮಠದ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿ ಈ ವೇದಿಕೆಯ ಬರಡು ಅನುಗ್ರಹದ ಒಟ್ಟುಗೆ ಇನಾಮನ್ ಪಟ್ಟಡು ಬಂದು ಪೂಜ್ಯ ಸ್ವಾಮಿನ ಕಾರ ಮೊದಲಿಗೆ ಸಾರ ಸಾರ ಸೊಲ್ಮಿನ ದೀಡೊಂದು ವಿನಂತಿ ಮಲ್ತೊಂದಲ್ಲ ಅಂಚನೆ ಜೀವನ್ ವಿಜಯಾನಂದ ಗುರುಜಿ ಅರ್ಲ ವೇದಿಕೆ ಬರಡು ಕೂಟ ನುಡು ಮಲ್ದಿಚ್ಚಿ ದಿನ ವಿಜಯಣ್ಣೆ ವಿಜಯನಾಥ್ ವಿಠಲ್ ಶೆಟ್ರು ಅಂಚನೆ ನಮ್ಮ ಟಿವಿದ ಗುರುಕರ ಡಾಕ್ಟರ್ ಶಿವಶರಣ ಶೆಟ್ಲ ಈ ವೇದಿಕೆ ಬರಡು ಭಿನ್ನಾದಿಕೆಡು ಕುಲ್ದಿನ ನಮ್ಮ ಮೋಕೆದ ತುಳುವಪ್ಪನ ಒಂಜಿ ಪೆರ್ಮೆದ ಮಗೆ ಗುರು ಕಿರಣ್ರು ಸಂಗೀತ ಲೋಕದ ಸಾಮ್ರಾಜ್ಯೋಡ ಆಲೊಂದುಪುನ ಸಾಮ್ರಾಟೆ ಗುರು ಕಿರಣ್ರು ಈ ವೇದಿಕೆ ಬರಡು ಪಾಖಿ ಹೆಗ್ಡೆ ಬಂಗಾರದ ಕುರಲ್ ಪಾಖಿ ಹೆಗ್ಡೆ ಈ ವೇದಿಕೆ ಬರಡು ಅಂಚನೆ ಕುಡೋರಿ ಬೆನ್ನೇರು ಗುರ್ಮೆ ಸುರೇಶ್ ಅಣ್ಣೆ ದೈದ್ಯದ ವೇದಿಕೆ ಬರಡು ಸುರುಟು ನಮ್ಮ ಬಲೆ ತೆಲಿಪಾಲೆ ಎಸಲ್ ಮೂಜೆತ್ತ ಈ ಕುಸಾಲ್ದ ಪಂತೋಡು ಸುರುತ್ತೈ ನಮ್ಗೆ ಎಂದಿನ ಕಲೆಗೆ 2 ಲಕ್ಷ ಅಂಚನೆ ರಡ್ಡನೇ ನಮ್ಗಿಂದಿನ ಕಲೆಗೆ 1 ಲಕ್ಷ ಮೂಜನೆ ನಮ್ಗಿಂದಿನ ಕಲೆಗೆ 50,000 ಪನವು 4 ನಮ್ಗಿಂದಿನ ಕಲೆಗೆ 25,000 ಪನವು ಪಂದಿತ್ತ ಆಯ್ತ ಒಟ್ಟುಗೂ ಇನಿ ಕುಡೊಂಜಿ ಐನೇ ನಮ್ಗಿಂದಿನ ಕಲೆಗೆ 10,000 ರೂಪಾಯಿ ಬಂದಿನ ತೀರ್ಮಾನಗೂ ವಿಜಯಣ್ಣಲ ಡಾಕ್ಟರ್ ಶಿವಶರಣ ಶೆಟ್ಲ ಬೈದೇರು ಇನ್ನ ಪಟ್ಟು ನಿರ್ದುಂಬು ಒಂಜಿ ಪಾತ್ರ ಖಂಡಿತವಾದ್ಲ ಪನ್ಪ ಕೂಟೋಡು ಅಕೇರಿದ ಸುತ್ತುಡಿತ್ತಿನ ಕಲಟಿತ್ತಿನ 11 ಕೂಟದ ಕುಲ್ಲ ಸುರುತೆ ನಮ್ಗೆ ಎಂದು ದುಪ್ಪರೆ ಬಂಗ ಪುಡು ಆಂಡಲ ಮಾತ ಕೋಟಿ ಕೋಟಿ ಜನಕಲ ಉಡಲ್ಗೆ ಎಂದಿದ್ದೇರು ಮಾತೆರ್ಲ ಗೆಲ್ಮನ ತೂತಿನ ಸುರುಡ್ತ ಇನಮ್ ಗೆಂದು ದಿನ ಕುಲ್ ಪಂಡ ಖಂಡಿತವಾದ್ಲ ತಪ್ಪ ಅವನು ಬಂದಲೆ ಮಾತೆರೆಗ್ಲ ಇನಮ್ ಕೊರೆ ಸಾಧ್ಯ ಅಭಿಜ ಐಕತ್ರ ಐನು ಕೂಟದ ಕಲೆಗೆ ವಿಜಯಣ್ಣೆ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗಿಡು ಕೊರ್ಪಿನ ಇನಾಮ್ ಒಂದಾಂಡ ಕೂಡ ಆಜಿ ಕೂಟದ ಕಲೆಗ್ಲ ಬೇಜಾರವರ ಬಲ್ಲಿ ಆ ಕಲೆಗ್ಲ ಒಂದು ವಿಶೇಷ ಇನಾಮ್ ಗ್ರೀಮ್ ಟ್ರೀಟ್ ದಾಕುಲ್ ಕೊರೊಂದಲ್ಲೇರು ಆ ಆಜಿ ಕೂಟದ ಕಲ್ನ ಪುದರ್ ಬನ್ನೊಂದಲ್ಲೇ ಪಲ್ಲವಿ ಕಲಾವಿದರ ಕಾರ್ಕಳ ದಯದಿದ್ದು ವೇದಿಕೆ ಬರಡು ಪಲ್ಲವಿ ಕಲಾವಿದರ ಕಾರ್ಕಳ ಅಂಜನೆ ನನ್ನ ದುಂಬುಗು ವೇದಿಕೆಗೆ ಬರೋಡ ಏನಕಲಿ ಪ್ರವೀಣ್ ಮರ್ಕಮೆ ಬೊಗ್ಗ ಹಾಕಲ್ನ ತಂಡ ದಯಮಾಲ್ತಿದ್ದು ವೇದಿಕೆಗೆ ಬರೋಡು ಒಂದು ವಿಶೇಷ ಇನಾಮ್ ಗೆದ್ದಿದ್ದ ಕುಡಂಜಿ ಕೋಟ ಹರಿಣಿ ಕಲಾವಿದರು ಪ್ರಸಿದ್ಧಿ ಕಲಾವಿದರು ಪರ್ಕಳ ದಯಮಾಲ್ತದ ವೇದಿಕೆಗೆ ಬರೋಡು ಆಯ್ನಾತ್ ಬೇಗ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಪ್ರಸಿದ್ಧಿ ಪರ್ಕಳ ಬಲೆ ಅಂಜನೆ ಪ್ರಸಿದ್ಧಿ ಪರ್ಕಳ ಈ ತಂಡದ ದಯಮಾಲ್ತದ ವೇದಿಕೆಗೆ ಬರೋಡು
ಅಂಚನೆ ನನ್ನ ದುಂಬುಗು ವಿಶೇಷ ಇನಾಮನ ಪಡೆಯೊಂದಿನಗಲು ಕಲಾಂಜಲಿ ಆರ್ಟ್ಸ್ ಕ್ರಿಯೇಷನ್ಸ್ ಮಂಜೇಶ್ವರ ಮೆಗಲ್ ಯಾಮಲ್ತದ ವೇದಿಕೆಗೆ ಬರೋಡು. ಅಂಜನೆ ಗ್ರೇಪ್ ಟ್ರೇಡ್ ದಾಗಲ್ಲ ಕೊಡೊಂಜಿ ವಿಶೇಷ ಇನಾಮ ಗೆಂದ ದಿನಕುಲು ಕುಡ್ಲ ಕುಸಾಲ್ ದಯವಿಟ್ಟು ವೇದಿಕೆ ಬರೋಡು. ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಂಡಿ ಬಲತಲಿ ಪಾಲೆ ಪಂಚನಿಲಿಗೆ ತೆಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ ಬಲತಲಿ ಪಾಲೆ ಪಂಚಾರ ತೆಲಿಪುಲೆ LOL laugh out loud ಬಲತಲಿ ಪಾಲೆ scream and shout it's our town is going ಕೇನ್ ಪ್ರಾಪರ್ಟೀಸ್ ಬಲತಲಿ ಪಾಲೆ ಎಸಲ್ ಮೂಜದ ಅಕೇರಿದ ಸುತ್ತುಗು ಬತ್ತದು ಐನ್ನೆ ಸ್ಥಾನ ಪಡೆಯುವ ನಂಚಿನ ತಂಡ ಪಂಡ ನಾಡ ಅವು ದೀಪಕ್ ರೈ ಅಂಡ್ ಟೀಮ್ ದಯಮಲ್ತದ ವೇದಿಕೆಗೆ ಬರೋಡು. ಜೋರಾಯನ ತಾಟಿನ ಕೊರಡು ಐನ್ನೆ ಸ್ಥಾನ ಪಡೆಯೊಂದಿರು ದೀಪಕ್ ರೈ ಬೊಗ ಅರ್ನ ತಂಡ 10,000 ಪನವದ ಇನಾಮುಂಡು ಐತ ಒಟ್ಟುಗು ದೀಪಕ್ ರೈ ಪಾಣಾಜೆ ಬೊಕ್ಕ ಕೂಟದ ಕೊಲ್ಲು ಮಸ್ಕಿರಿ ಕುಡ್ಲ ಪನ್ಪಿನ ಪುದರಡಿ ಸರಿ ಕುಸಲ್ದ ಚಾತರ್ಪುನು ಮೆರೆಪಾದರಿ ತುಳುನಾಡದ ಒಂದು ಎಡ್ಡ ಅಭಿನಗಾರೆ ಸಹಜ ಅಭಿನಯ ನ್ಯಾಚುರಲ್ ಆಕ್ಟಿಂಗ್ ನಮ್ಮದಾದ ಪನ್ಪನ ಅಂಚಿದ್ರೆ ಎಡ್ಡ ಅಭಿನಗಾರೆ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕೂಸಾಲ್ದ ಪಂತ ಎಸಲ್ ಮುಜತ್ತ 4ನೇ ಇನಾಮ್ ಗೆಂದ ದಿನಕುಲು ತೆಲಿಕೆದ ತೆನಾಲಿ ಕಾರ್ಕಳ ಸುನೀಲ್ ನೆಲ್ಲಿಗುಡ್ಡೆ ಮೆರ್ನ ಮುತಾಲಿಕೆದ ತೆಲಿಕೆದ ತೆನಾಲಿ ಕಾರ್ಕಳ 25,000 ರೂಪಾಯಿ ಪನವದ ಒಟ್ಟುಗು ಮಿನ್ಕುನ ಆನೆದ ಒಂಜಿ ಒರುತ ಟ್ರೋಫಿ ಕೇನ್ ಪ್ರಾಪರ್ಟೀಸ್ ಬಲೆತಲಿ ಪಾಲೆ ಎಸಲ್ ಮೂಜತ 4ನೇ ಸ್ಥಾನ ಪಡೆಯ ನಂಚಿನ ತೆಲಿಕೆ ತೆನಾಲಿ ಅಂಚನೆ ಈ ಸರ್ತಿ ಎಡ್ಡ ಸಂಗೀತ ಏರ್ ಕೊರ್ಪೆರ ಅಕಲೆಗಳೊಂಜಿ ವಿಶೇಷ ಇನಾಮ ಕೊರೊಂದಿಲ್ಲ ಏಪಲ ವನ್ಪ ಕುಸಲ್ ಏಪ ಎಡ್ಡೆ ರೀತಿ ಮೂರ್ದು ಬರ್ಪಣ್ ಮಾಡ ಐಕ ಬೋಡು ಬೋಡು ತಿಲಕನೆ ಆ ಪೊರ್ತುಗು ದಕ್ಕ ಸಂಗೀತ ಕೊರೋಣ ಮಾತ್ರ ಅವೇನೆ ಬಲೆ ತೆಲಿಪಾಲೆದ ಈ ಕುಸಲ್ದ ಪಂತೋಡು ಕರಿನ ಮೂಜಿ ವರ್ಷೋರ್ದಿಂಚಿತ್ತಿಲ್ಲ ತೋಜಾದು ಕೊಡ್ತಿನಾರು ಸಾಧಿಸಾದು ಕೊಡ್ತಿನಾರು ಪ್ರಶಂಸಾ ಕಾಪುದ ಶರತ್ ಉಚಿಲ Let me tell one story. ವಿಜಯಣ್ಣೆ ಕೊರ್ಪಿನ ಒಂಜಿ ಆ ಟ್ರೋಫಿನ್ ತೂವರೆ ಅವು ತಂಗನ ಮಂಗನದ ಆ ಟ್ರೋಫಿಲನ್ನು ಕೊರೊಂದು ಜೇರಿ ನಮ್ಮ ಸನಾತನ ಸಂಸ್ಕೃತಿ ಅದನ್ನ ಹಿಂದೂ ಸಂಸ್ಕೃತಿದ ಒಂದು ಎಟ್ಟೆ ಲಚ್ಚನ ತೋಜವನ ಚಿತ್ತಿನ ದೇವರ ನಕಲ್ನ ನಾಗನ ಉರುತ್ತ ಆ ಟ್ರೋಫಿನ ಕೊರೊಂದುಲ್ಲೇರು ಬದಲ ಈ ಸರಿ ಒಟ್ಟುಗು 22 ಹೊಸ ಕೂಟದ ಕುಲು ಬತ್ತಿತ್ತೇರು ಈ ಕಲಕ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತಗು ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ ಮುಜತ್ತ ಹೊಸ ಕೂಟದ ಕಲೆಟ್ಟು ಎಟ್ಟೆ ಅಭಿನಗಾರೆ ಏರ್ ಪಂಡಕ್ಲ ಒಂದು ವಿಶೇಷ ಇನಾಮುಂಡು ಆ ಇನಾಮನ ಗೆಂದ ದಿನಾರ್ ಒಂದು ಹೊಸ ಕೂಟದ ಕಲೆ ಕೊರ್ಪಿನ ಇನಾಮು ಕಲಾಂಜಲಿ ಆರ್ಟ್ಸ್ ಅಂಡ್ ಕ್ರಿಯೇಷನ್ಸ್ ತಂಡದ ಅಭಿಷೇಕ್ ಬಂಬರಂಚಿನ ಯುವ ಕಲಾವಿದೆ ಧರ್ಮಪಾಲ್ ಶೆಟ್ಟಿ ದಯವಿಟ್ಟು ಬರೋಡು ನಮ್ಮ ವೇದಿಕೆಡೆ
ವಜ್ರದೇಹಿ ಮಠದ ಪರಮ ಪೂಜ್ಯ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿ ಉಲ್ಲೇರು ವಜ್ರದೇಹಿಯಿಂದ ಎರೆಗೆ ಬಂದ್ಬಿನ್ ಮಂಡ ನಮ್ಮ ಆಂಜನೇಯ ಸ್ವಾಮಿಗೆ ಬಂದ ವಿಶೇಷವಾದ ಆಂಜನೇಯನ ಒಂಜಿ ಒರುತ್ತ ಆ ಮೂರ್ತಿನ ಬಂಡಲ ತಪ್ಪ ಒಂದು ಆ ಟ್ರೋಫಿನ ಗೆಂದರೆ ಒಪ್ಪು ನಕಲು ಇನಿತ್ತ ಈ ಕೂಟದ ಮೂಜನ ಇನಾಮ್ ಗೆಂದ ದಿನ ಏರಾದುಪ್ಪು ಎಂಜಿನಲ್ಲ ಗೆಸ್ಸಿತ್ತನಾಲ ಖಂಡಿತವಾದ ಪನೋಲಿ ಏರಾದುಪ್ಪು ಖಂಡಿತ ಇನ್ ಯಾನ್ ಪನೊಂದಿಜ್ಜಿ ಐನ್ ಸ್ವತಃ ಸ್ವಾಮೀಜಿಯೇ ಬಂದ್ಬೇರೆ ಮೂಜಿನ ಸ್ಥಾನನ ಗೆಂದಿನಗಲು ಏರು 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 ನಮ್ಮನ ಮಿಜಾರ್ದ ಊರುನು ದೇಶವರ್ ಮೇಪು ಕರ್ನಾರ್ ಉಮೇಶ್ ಮಿಜಾರ್ ತಂಡ ಉಮೇಶ್ ಮಿಜಾರ್ ಪಕ್ಕ ಕೂಟದ ಕಲು ಮೊದಲೇ ನಮ್ಮ ಸನಾತನ ಸಂಸ್ಕೃತಿದ ಪ್ರಕಾರ ಓವೇ ಒಂಜಿ ಲೇಸು ಮಲ್ಪಂಡ ಸುರುಕು ನಮ್ಮ ಮಹಾಗಣಪತಿ ದೇವರನ್ನು ಸುಗಿತೊಂದು ಜತ್ತ ಬಿದಾಡುವ ಮೂಲ ರಡ್ಡು ದೇವರನ್ನ ಹೊರತ ಒಂಜಿ ಟ್ರೋಫಿ ಉಂಡು ಒಂಜಿ ಮಹಾಗಣಪತಿ ದೇವರ ಅವು ರಡ್ಡನ ಇನಾಮಾದುಂಡು ಸುರುತ ಇನಾಮಾದುಪ್ಪುನವು ಮಹಾಗಣಪತಿ ದೇವರನ್ನ ಅಮ್ಮೇರೆ ಪರಮೇಶ್ವರ ದೇವರೇ ಐಕತ್ರ ಸುರುಕು ಪರಮೇಶ್ವರ ದೇವರನ್ನ ಆ ಟ್ರೋಫಿನ ಕೊರೊಂದಿಲ್ಲ ಪಂಡ ಸುರುತ ಇನಮು ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸತ್ತ ಸುರುತ ಇನಮ್ ಏರು ಪ್ರಶಂಸಾ ಅಂದ್ ನಿಕುಲ್ ಪನೊಂದುಲ್ಲ ಪ್ರಶಂಸಾ ಅಂದ್ ನಿಕುಲ್ ಪನೊಂದುಲ್ಲ ರಂದ ಅಣ್ಣ ತೀರ್ಪುಗಾರರು ಬೇತನೆ ಪನೊಂದುಲ್ಲೇರು ತೀರ್ಪುಗಾರರು ಬೇತನೆ ಪನೊಂದುಲ್ಲೇರು ತೀರ್ಪುಗಾರನ ತೀರ್ಪು ದಾದ ಬಣ್ಣ ನಿಗಲಿ ವಿಚಿತ್ರವು ರಡ್ಡನೆ ಇನಾಮು ಮಂಜುರಾಯ್ ಮೂಳೂರು ಪಕ್ಕ ಕೂಟದಾಗಲೇ ಸಮರ ಸಾರಥಿ 12 వేల ఓవే రీత్యా నంచిన సస్పెన్స్ ఇచ్చి ఖేన్ ప్రాపర్టీస్ బలే తెలిపాలి ఎస్ఎల్ మూజత విన్నర్ నగలాదులేరు ಸುರುತ ಸ್ಥಾನ ಪಡೆ ನಂಚಿನ ಪ್ರಶಂಸಾ ಕಾಪು ಜೋರಾನ ಬ್ಯಾಟರಿ ಕೊರ್ಲೆ ಅಗಲ್ಲ ಸತತ ಓದಿ ಒಂದನೇ ಹೆಸಲು ರಡ್ಡನೇ ಹೆಸಲು ಮೂಜಿನ ಹೆಸಲು ಮೂಜಿ ಇನಾಮುಲ್ಲ ಪದೊಂದು ಕೊನೆ ನಂಚಿನ ನಮ್ಮೆಲ್ಲ ಕೀರ್ತಿ ಅಗಲ್ಲ ಬೊಕ್ಕಸಗೆ ಸೇರೊಂದುಂಡು ಪ್ರಶಂಸಾ ಪಂಪುನಂಚಿನ ಕಾಪುದ ಅದ್ಭುತವಾಯಿನಂಚಿನ ತಂಡ ಸತತವಾದ ಓಲು ಮಾತ ಬಲೆ ತಲಿಬಲೆ ಪಂಪುನಂಚಿನ ಬುಧರುಂಡು ಓಲು ಮಾತ ಇಂಚಿನ ಕಾರ್ಯಕ್ರಮ ಉಂಡು ಅವಳು ಮಾತ ಸುರುತ ಇನಾಮನ ಗೆಂದಿನಗಲೆ ಪ್ರಶಂಸಾ ಕಾಪು ಜೋರಾನ ದಾಟಿಕೊರ್ಲೆ ಖೇನ್ ಪ್ರಾಪರ್ಟೀಸ್ ಬಲೆ ತಲಿಬಲೆ ಎಸಲು ಮೂಗತ ವಾರಿಸಿದ್ದಾರೆ ಸುರುತ ಇನಾಮ್ ಪ್ರಶಂಸಾ ಕಾಪು ಬಲೆ ತೆಲಿಪಾಲ ಎಸಲ್ ಒಂಜಿ ಕುಡಲ ತೆಲಿಪಾಲೆ ಎಸಲ್ ಒಂಜಿ ಬಲೆ ತೆಲಿಪಾಲೆ ಎಸಲ್ ರಡ್ಡು ಅಂಜನೆ ಇತ್ತ ಬಲೆ ತೆಲಿಪಾಲೆ ಎಸಲ್ ಮೂಜತ್ತ ಕಡೀರ್ದ ಇನಾಮು ಗುರು ಕಿರಣ್ ರಂಜನೆ ಪಾಕಿ ಹೆಗ್ಡರೆ ಸೇರ್ನಂಚಿನ ಬಿನ್ನರ್ ನಕಲು ಈ ಒಂಜಿ ಇನಾಮನ್ ಕೊರೊಂದುಲ್ಲೆರೆ ಪ್ರಶಂಸಾ ಕಾಪುದ ಗುರುಕಾರೆ ಕಾಪು ಲೀಲಾಧರ್ ಶೆಟ್ರಿಗೆ ಅಶ್ಪನೆ ಪುಟ್ಟು ಬರ್ಬದ ಒಂಜಿ ಹುಡುಗಿರ ಬಣ್ಣಲ ತಪ್ಪ ಒಂದು ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿ 2 ಲಕ್ಷ ರೂಪಾಯಿ ಬಲೆ ತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ ಬಲೆ ತಲಿ ಪಾಲೆ ಪಪಾ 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 ಬಲೆ ತಲಿ ಪಾಲೆ ಪಪಾ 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 ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ ವಾಟ್ ರಾಸಿ ಮ್ಯಾನ್ ಎದುಲೇನ ಊರುಡಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತೆಲಿಪೋಡು ಪಂದು ಬಾರಿ ಆ ಸೈಡ್ ತರಿಯೇ ಆತನಾಗ ಬಲೆ ತಲಿ ಪಾಲೆ ತುಯರಿಯೇ ಅಯ್ಯಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿ ಬಲೆ ತಲಿ ಪಾಲೆ ಪಂಚ್ ನಿಲಿಗೆ ತಲಿ ಪುಲ್ಲೆ ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ
పాలే పాపా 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 మలతలి పాలే పాపా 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 మలతలి పాలే ఓయ్ నో ప్రియాజ్ ఓన్లీ మలతలి పాలే వాట్ ఎ కామెడీ